ಪಿಲಾರ್ ಶ್ರೀ ಸಾಯಿಬಾಬಾ ಮಂದಿರ ಅಕ್ಟೋಬರ್ ತಿಂಗಳು ತನ್ನ ಸುರುತ ವಾರ್ಷಿಕ ಸಂಭ್ರಮಕ್ಕೆ ಸಜ್ಜಾವೊಂದುಂಡು. ಇಂದತ್ತ ಪೂರ್ವಭಾವಿಯಾದ ಕ್ಷೇತ್ರಕ್ಕೆ ಸೇವಾ ಸಮಿತಿನ ಪುನರ್ರಚನೆ, ಹೊಸ ಪದಾಧಿಕಾರಿಗಳ ಆಯ್ಕೆ ಬಕ ದುಂಬುದ ಕಾರ್ಯಯೋಜನೆದ ಸಮಾಲೋಚನಾ ಸಭೆ ಐತಾರ ಬೈಯಾಗ ನಡೆತಂಡು. ಆತ್ಮೀಯ ಬಂಧುಲೆ, ಪಿಲಾರದ ಶ್ರೀ ಸಾಯಿ ಮಂದಿರದ ಈ ಒಂದು ಎಡ್ಡೆ ಪರಿಸರಡು ನಮ್ಮ ಸೇರ್ದೈನಿ. ಆತ್ಮೀಯ ಬಂಧುಲೆ, ಪಿಲಾರದ ಶ್ರೀ ಸಾಯಿ ಮಂದಿರ ಇಂದು ಪ್ರತಿಷ್ಠಾ ಅದು 1 ವರ್ಷ ಆವೊಂದು ಬರೋದುಂಡು. ಎಲ್ಲ ಅಕ್ಟೋಬರ್ಗೆ 1 ವರ್ಷ ದಿಂಜುಂಡು. ಈ ಸಂದರ್ಭಡು ಇಡೆಗೆ ಒಂದು ಎಡ್ಡೆ ಅಭಿವೃದ್ಧಿ ಸೇವಾ ಸಮಿತಿ ಆವೋಡು, ಅಂಚನೆ 1ನೇ ವರ್ಷದ ವಾರ್ಷಿಕೋತ್ಸವ ಭಾರಿ ಪೊರ್ಲುಡೆ ಆವೋಡು ಪನ್ಪಿನ ಒಂಜಿ ಆಲೋಚನೆ ಈ ಕ್ಷೇತ್ರದ ಪ್ರಮುಖರನ್ನ ಐಕೊಂಜಿ ಎಡ್ಡೆ ಸಮಿತಿ ಆದ. ಆ ಸಮಿತಿದ ಮುಖಾಂತರನೇ ನನ್ನ ದುಂಬುದ ಕಾರ್ಯಕ್ರಮಗಳು ಆವಡು ಪನ್ಪನವು ಈ ಕ್ಷೇತ್ರದ ಪ್ರಮುಖರು ಶ್ರೀಯುತ ದಿನೇಶ್ ಶರ್ಮಾ ಇಂಬೆರ್ನೊಂಜಿ ಅಭಿಲಾಷೆ ಆದುಂಡು. ಇಂದೇನು ಪೂರ ಸೇರ ಇರಬಾರ್ದು. ಇನ್ನೊಂಜಿ ಈ ಪರಿಸರದ ಪ್ರಮುಖರನ್ನ ಕೆಲವು ಜನ ಮಾತ್ರ ಫೋನ್ ಮಂತಲ್ಲೇ ಇದ್ದರು ಮಾತೆಲ್ಲ ಬತ್ತದು ಈ ಸಮಿತಿಡು ಒಂಜಿ ಸೇರ್ದು ಸಮಿತಿದ ಮುಖಾಂತರ ಪೊರ್ಲುದ ಕಾರ್ಯಕ್ರಮ ಅವಡು 1ನೇ ವರ್ಷದ ಕಾರ್ಯಕ್ರಮ ಭಾರಿ ಪೊರ್ಲುಡೆ ಅವಡು ಐಡ್ದುಂಬು ಈ ಸಮಿತಿದ ಒಂಜಿ ಪದಗ್ರಹಣ 9 ತಿಂಗಳು 24 ತಾರೀಕದ ಅಂದಾಜಿಗೆ ನಡಪೋಡು. ಆ ಸಂದರ್ಭಡು ಈ 21ಗೆ ಒಂಜಿ ಈ ನೆತ್ತ ಸಮಿತಿದ ಪದಗ್ರಹಣ ಲೇಸ ಆವಡು ಐಡ್ದು ಬಕ್ಕ ಅವೇ ಸಂದರ್ಭಡು ಈ ಪರಿಸರದ ಅರ್ಹ ಜೋಕ್ಲೆಗ್ ಪುಸ್ತಕ ಉಚಿತ ಕೊಡೆ ವಿತರಣೆ ಕಾರ್ಯಕ್ರಮಗಳ ಆನಿ ನಡಪೆರೆ ಉಂಡು. ಅಂಚ ಅವೇತೋ ಸಾಮಾಜಿಕ ಧಾರ್ಮಿಕ ಚಿಂತನೆಲೆಡು ಈ ಸಭೆಲೆ ಇದ್ದ. ಈ ಸಭೆಗೆ ಶ್ರೀಯುತ ಸುರೇಶ್ ಭಟ್ನಾಗರ ಅರೇನಿಯನ್ನು ವೇದಿಕೆಗೆ ಆಹ್ವಾನ ಮಂತೊಂದುಲ್ಲೆ. ಅಂಚನೆ ಚಂದ್ರಹಾಸ್ ಪೂಂಜ, ರವೀಂದ್ರ ಶೆಟ್ರು, ಚಂದ್ರಹಾಸ್ ಉಚ್ಚಿಲ್, ಭಾಸ್ಕರ್ ತೊಕ್ಕೋಟು, ಶ್ರೀಮತಿ ದೇವಕಿ ಉಳ್ಳಾಲ್, ಶ್ರೀಮತಿ ಸುರೇಖಾ ಚಂದ್ರಹಾಸ್ ಬಕ ಅಮಿತಾ ಅಶ್ವಿನಿ ಮಕ್ಕಳು ವೇದಿಕೆಗೆ ಬರಡೊಂದು, ಚಂದ್ರಿಕಾ ರೈ ವೇದಿಕೆಗೆ ಬರಡು ಬಣ್ಣದಕ್ಕೇನು. ಆತ್ಮೀಯ ಬಂಧುಲೆ, ಸಭೆ ಮನ್ಪುಣಗ ಒಂಜಿ ಸುರುಕು ಪ್ರಾರ್ಥನೆ ಮನ್ಪುಣವು ನಮ್ಮ ಸಂಪ್ರದಾಯ. ಪ್ರಾರ್ಥನೆಗಾದ ಈ ಕ್ಷೇತ್ರಡು ಗುರುವಾರ ಬತ್ತದು ಭಜನಾ ಆದಿತ್ಯವಾರ ಬತ್ತದು ಭಜನಾ ತರಬೇತಿ ನಡಪಾದು. ಗುರುವಾರದ ಭಜನೆಗೆ ಪೊರ್ಲುದ ಒಂಜಿ ರೂಪ ಕೊರ್ಪುನಂಚಿನ ಶಶಿಕಲಾ ಗಟ್ಟಿ ಮೊದಲೊಂದಿಪೆ ನಿನಗೆ ಗಣನಾಥ ಆ ದೇವ, ಒಂದಿಪೆ ನಿನಗೆ ಗಣನಾಥ. ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭ, ನಿರ್ವಿಘ್ನಂ ಕುರು ಮೇ ದೇವ, ಸರ್ವಕಾರ್ಯೇಷು ಸರ್ವದಾ. ಆದಿಯೊಳು ನಿನ್ನ ಪಾದ ಪೂಜಿಸಿದ ಧರ್ಮರಾಯ, ಸಾಧಿಸಿದ ರಾಜ್ಯವ ಗಣನಾಥ, ಸಾಧಿಸಿದ ರಾಜ ಗಣನಾಥ ಆ ದೇವ, ಒಂದಿಪೆ ನಿನಗೆ ಗಣನಾಥ. ಮೊದಲೊಂದಿಪೆ ನಿನಗೆ ಗಣನಾಥ ಆ ದೇವ, ಒಂದಿಪೆ ನಿನಗೆ ಗಣನಾಥ. ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭ, ನಿರ್ವಿಘ್ನಂ ಕುರು ಮೇ ದೇವ, ಸರ್ವಕಾರ್ಯೇಷು ಸರ್ವದಾ, ಸರ್ವಕಾರ್ಯೇಷು ಸರ್ವದಾ, ಸರ್ವಕಾರ್ಯೇಷು ಸರ್ವದಾ. ಪಿಲಾರ್ ಶ್ರೀ ಸಾಯಿಬಾಬಾ ಮಂದಿರ ನಿರ್ಮಾಣ ತನ್ನ ಕನ ಆದಿತ್ತನು ತನ್ನ ಹಿರಿಯರ ಕಾಲದ ಆರಾಧನೆ ಮಲ್ತೊಂದಿತ್ತಿನ ಸಾಯಿಬಾಬಾ ದೇವರೇನು ಮೂಲು ಪ್ರತಿಷ್ಠಾಪನೆ ಮಲ್ತದ. ಇತ್ತ ಆಜಿ ತಿಂಗಳು ಆವೊಂದು ಬತ್ತಂಡು. ಈ ಸರ್ತಿ ಅಕ್ಟೋಬರ್ 24 ತಾರೀಕಿಗೆ ಸುರುತ ವಾರ್ಷಿಕೋತ್ಸವ ಪೊರ್ಲುಡೆ ಆಪಿಲೆಕ ಯೋಜನೆಲು ಆವಡು. ಈ ನಿಟ್ಟಿಡು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಭಜನಾ ಪರಿಷತ್ತದಕುಲು ಭಜನೋತ್ಸವ ನಡಪಾಯರೆ ಪಾತ್ರಕತೆ ನಡಪಾದಿರು. ಇಂದು ಮಾತ ಪೊರ್ಲುಡೆ ಆವಡಾಂಡ ಒಂಜಿ ಎಡ್ಡೆ ಸಮಿತಿ ಬೋರ್ಡು ಅಂಚಾದು ಇತ್ತೆ ಕ್ಷೇತ್ರನು ಹೊಸತಾದ ರಚನೆ ಮನ್ಪೆರೆ ಬೊಕ್ಕ ಮಾತೆರ್ನಲ ಸಹಕಾರ ಕೇಂದ್ರ ಬೋಡಾದು ಈ ಸಭೆನು ಲೈದ ಪಂಡದು ಕ್ಷೇತ್ರದ ಪ್ರಮುಖರು ಶ್ರೀ ದಿನೇಶ್ ಶರ್ಮಾ ತೆರಿಪಾಯಿರು. ಆ ಸಮಯಡು ಮುಖ್ಯವಾದ ಮೂಲು ಬೇತೆ ಇಲ್ಲಿತ್ತಂಡು ಆ ಇಲ್ಲು ಬಾಡಿಗೆ ಕೊಡ್ದಿತ್ತಂಡು ಕಾಲಕ್ರಮೇಣವಾದ ಹಂಚನೆ ಆ ಭಗವಂತನೊಂಜಿ ಪ್ರೇರಣೆ ಪ್ರಕಾರವಾದ ಹಂಚನೆ ಮುಖ್ಯವಾದ
ಅಪ್ಪೆ ಆದಿಶಕ್ತಿನ ಅಭಯದ ನುಡಿತ ಪ್ರಕಾರವಾದ ಅಂಜನೆ ಪ್ರಶ್ನಾ ಚಿಂತನದ ಪ್ರಕಾರವಾದ ಎನ್ನ ಪೊಪ್ಪ ನೆದ್ದು ತುಂಬುಲ ಈ ವಿಷಯ ಮಾತ ಗೊತ್ತಿಪ್ಪು ಪ್ರಸ್ತಾಪನೆ ಆದಿಪ್ಪು 45 ವರ್ಷದ ತುಂಬು ಶಿರ್ಡಿದೆ ಕೊಣತರಂಜತ್ನ ಎಲ್ಲಿಯ ಮೂಲ ಬಿಂಬ ಅಲ್ಪ ತೀರ್ಥಡು ನಿಕ್ಲೆಗ್ ತುಯ್ಯರೆ ತೋಜು ನಿಕ್ಲೆಗ್ ಆ ಬಿಂಬ ಎನ್ನ ಪಪ್ಪ ಆರಾಧನೆ ಮಂತೊಂದಿತ್ತು ನಂಚಿತ್ತು ನಾವು ಆರೆಗಿತ್ತೆ ಪ್ರಾಯ ಅಂಡು ಸಾಧಾರಣ 79 ವರ್ಷ ಅಂಡು ಬೊಕ್ಕೊಂತೆ ಆರೋಗ್ಯದ ನೆಟ್ಟ ಆರೆಗೆ ಪೂಜೆ ಪುನಸ್ಕಾರ ಮತ್ತು ಆರೆಗೆ ಮಲ್ಪು ನಂಚಿತ್ತಿನ ಸ್ಥಿತಿ ಟಾರಿಜ್ಜೇರು ಅಂಜದು ಎಲ್ಲಿಯ ಪುನಗನೆ ಅಂಜನೆ ಆ ಬಿಂಬನ ನಮಕು ಕೊಡ್ದಿತ್ತೇರು ಯಾನು ಎನ್ನ ಇಲ್ಲಲ ಮೂಲು ಆರಾಧನೆ ಮಂತೊಂದಿತ್ತೆ ಐದು ಬೊಕ್ಕ ನಮ್ಮ ಸ್ವಂತ ಒಂಜಿ ಗೃಹ ನಿರ್ಮಾಣ ಮಲ್ಪುನಂಜತ್ತಿನ ಸಂದರ್ಭಡು ನಮ್ಮ ಪ್ರಶ್ನ ಚಿಂತನೆ ಮಂತದ ಅಂಚನೆ ಮುಖ್ಯವಾದ ಆದಿಶಕ್ತಿನ ಅಭಯದ ನೋಡಿ ದಯಪಂಡ ವರ್ಷಗೊರ ಎಂಕ್ಲ ಇಲ್ಲಲು ವಿಶೇಷವಾನಂಚಿತ್ರ ಪೂಜೆ 2 ದಿನದ ಕಾರ್ಯಕ್ರಮ ಹಾಕೊಂಡು ಒಂಜಿ ದೈವಲೆಗ್ ಒಂಜಿ ದೇವೇರೆಗ್ ದೈವಲೆಗ್ ಬಂಡ ಎಂಕ್ಲ ಆರಾಧನೆ ಮಂತೊಂದು ಬರ್ಪುನಂಚಿತ್ರ ಮಂತ್ರ ದೇವತೆ ಆವಡು ಆತನ ಭೈರವ ಆವಡು ಗುಳಿಗಾಗ ಆವಡು ಇಂಚ ಮಾತ ಈಕ್ ದೈವಲೆಗ್ ಒಂಜಿ ದಿನತ್ತ ಸೇವೆ ಉಂಡು ಪ್ರಥಮವಾದ ದೇವಿಗೆ ನವಕ ಗಣವಮ ಆತನ ಅಭಿಷೇಕ ಆತನ ಒಂಜಿ ದರ್ಶನ ಉಂಡು ದೇವಿನ ಆದಿಶಕ್ತಿನ ದರ್ಶನ ಉಂಡು ಅವು ಎಂಕ್ಲೆಗ್ ಮೂಲೋಡು ಪರಂಪರೆಡು ಎನ್ನ ಅಜ್ಜರೆನೆ ಇದು ಬತ್ತನಂಚಿತ್ತು ನಾವು ಅವು ನೆತ್ತು ತುಂಬಲೆ ಅನ್ನು ಪ್ರಸ್ತಾಪ ಮಂತಿತ್ತೆ ಅಜ್ಜೇರಿ ಶಿವ ಪಂಡಿತೇರು ಬಂಡಿದ್ದು ಶಿವಪ್ರಸಾದ್ ಪಂಡಿತೇರಿಂದ 6ನೇದು ಬತ್ತನಂಚಿತನ ಶಕ್ತಿ ಕಲ್ಲುಲ ಉಂಡು ಅವು ನಮ್ಮ ದೇವರನ ಕೋಣೆಡು ಉಂಡು ಐಕ್ 15 ವರ್ಷದ ಇತಿಹಾಸ ಉಂಡು ಅವು ಕೊಡಚಾದಿರಿಡು ಸಿದ್ಧಿಮಂತದು ಅಜ್ಜರೆಗೆ ಅನಂತ ಪದ್ಮನಾಭರಿಗೆ ತಿಕ್ಕನಂಚಿತ್ತನ ಒಂಜಿ ಕಲ್ಲು ಶಕ್ತಿ ಕಲ್ಲು ಅವು ನಮ್ಮ ದೇವರನ ಕೋಣೆಡ್ದಿದ್ದು ಆರಾಧನೆ ಮಂತೊಂದು ಬರ್ಪ ಐಕ್ ದೇವಸ್ಥಾನ ಕಟ್ಟಿರೆ ಈರೆನ ಇದು ಇತ್ತೇನೆ ಸಾಧ್ಯತೆ ಇಜ್ಜಿ ಸದ್ಯಗೆ ಇರು ದಾದ ಪಂಡ ನಮ್ಮ ಪೌರೋಹಿತ್ಯ ಜ್ಯೋತಿಷ್ಯ ಮಲ್ಪುನ ಇದು ಎಂಕ್ಲೆಗೆ ಗುರು ಅಲ್ಪ ಮುಖ್ಯವಾದ ಉಂಡು ದಯಪಂಡ ಆ ಗುರುನ ಮಾರ್ಗದರ್ಶನ ಇತ್ತೊಂದೇ ನಮ್ಮ ನೆನ್ನಲ ಧಾರ್ಮಿಕ ವಿಚಾರತೆಲೆಗೆ ದುಂಬು ಪೋಡಾಪುಂಡು ಅವಾಗ ಅಂಚಿತ್ತನ ಒಂಜಿ ಆ ಸಾಯಿಬಾಬೇರೆಗೆ ಇರು ಪೊರ್ಲುದ ಒಂಜಿ ಮಂದಿರ ನಿರ್ಮಾಣ ಮಲ್ಪಲೆ ಪ್ರತ್ಯೇಕವಾದ 5 ಬೊಕ್ಕ ಈರು ಒರಿಯತ್ತು 10 ಜನನ ಸೇರ್ಸ ಒಂದು ಐಕೊಂಜಿ ಮಂದಿರ ನಿರ್ಮಾಣ ಮಲ್ತದು 5 ಬೊಕ್ಕ ಎನ್ನ ಇಚ್ಛೆದಾದ ಪಂಡಣ್ಣ ಎಂಗೆ ಸಂಗೀತ ಪ್ರಿಯನು ದಯಪಂಡ ಐನ ಒಟ್ಟಿಗೆ ನಾನು ಜೂನಿಯರ್ ಸಂಗೀತ ಹಿಂದೂಸ್ತಾನಿ ಮಲ್ತನಾಯಿ ತಬಲಡ್ರೆ ಅನ್ ಜೂನಿಯರ್ ಸಂಗೀತ ಮಲ್ತದು ಎಕ್ಸಾಮ್ ಬರೈನಾಯಿ ಉಡುಪಿಡಿ ಅನ್ ಎನ್ನ ಗುರುಕುಳು ಯಶವಂತ್ ಜಿ ಮುಳ್ಳೂರೊಂದು ಸಂಗೀತದ ವಿನಾಯಕ ಕೊಂಕಣಿಯಾರು ವಿನಾಯಕ ನಾಯಕ್ ಆರು ಎನ್ನ ತಬಲದ ಗುರುಕುಳು ಅಂಜದು ದುಮ್ಮೂಡು ಯಕ್ಷಗಾನಲ ಯಾನು ವೇಷ ಮಲ್ತೊಂದಿತ್ತನಾಯಿ ಅಂಜನೆ ಯಾನು ಭಾಗವತಿಗೆಲ್ಲ ಯಾನು ಸಂಘ ಸಂಸ್ಥೆಡು ಮಲ್ತೊಂದಿತ್ತನಾಯಿ ಅಂಜದು ಎಂಗೆ ಕಲೆಟ್ ವಿಶೇಷವಾನಂಚಿತ್ತನ ಅಭಿಮಾನ ದುಂಬುದಿಲ್ಲ ಉಂಡು ಐಕ್ ಒಂಜಿ ವ್ಯವಸ್ಥೆ ಆವಡು ನಮಕ್ ಐಕ್ ಬೋಡಾನಂಚಿತ್ತನ ಸೌಕರ್ಯ ಆವಡು ಐಕ್ ನಮಕ್ ಮುಖ್ಯವಾದ ಸಾಯಿಬಾಬೇರ್ನ ಸಾನ್ನಿಧ್ಯನ ನಿರ್ಮಾಣ ಮಲ್ತದು ಆ ಮೂಲಕವಾದ ಊರುದ ಪರವೂರ್ದ ಮಾತ ಏರ್ ಮಾತ ಬರ್ಪೇರು ಅಕ್ಲೆಗೆ ಉಚಿತವಾದ ಐನಾತ್ ಈ ಭಜನೆ ಆವಡು ಸಂಗೀತ ಆವಡು ಆತನ ದುಂಬುಗು ಭರತನಾಟ್ಯ ಕ್ಲಾಸ್ಲ ಪ್ರಾರಂಭ ಮಲ್ಪೋಡು ಬಂಡಿದ್ದು ನಮ್ಮ ಪ್ರಮೋದ್ ಉಳ್ಳಾಲ್ದ ಇತ್ತೇನೆ ಪಾತೇರಿದ ನಮ್ಮ ಐಕ್ ಯಾರು ಒಪ್ಪಿಗೆ ಕೊಡ್ತೀರ ಎನ್ನ ಇಲ್ಲಲ್ಲಿ ಮಲ್ಪೋಡು ವರ ಯಾನು ಆಜಿ ಜನ ಜೋಕ್ಲು ಇತ್ತೀರ ಆತನಾಗ ಪ್ರಾರಂಭ ಮಲ್ಪೊಂದಿತ್ತಂಡು ಐನ ಒಟ್ಟಿಗೆ ಯಕ್ಷಗಾನ ತರಬೇತಿ ಒಂದು ಈತ ಪ್ರಥಮವಾದ ಈತ ಪ್ರಾರಂಭ ಮಲ್ಪೋಡು ಆ ಮೂಲಕವಾದ ಗುರು ಪಂಡನ ಜ್ಞಾನ ಪರಂಪುನಂಚಿತ್ತ ನಾವು ಮುಲ್ತು ಪಸರಿಸವೋಡು ಮಾತಾ ಜೋಕ್ಲೆಗ್ಲ ತಿಕ್ಕೋಡು ಐನಾತ್ ಏತೋ ಜನಕ್ಕೀತ ವಿದ್ಯೆದ ಈ ಒಂಜಿ ಕಲೆತ ಆಸಕ್ತಿ ಉಂಡು ಅಕ್ಲೆಗೆ ದೂರ ಪೋದು ದುಡ್ಡು ಖರ್ಚು ಮಲ್ತದ ಕಲ್ಪೇರೆ ಅಕ್ಲೆಗೆ ಭಾರಿ ಕಷ್ಟ ಉಂಡು ಅಂಚಿದ ಅಕ್ಲೆಗೆ ಈ ಒಂಜಿ ನಮ್ಮ ಸಾನ್ನಿಧ್ಯದ ಮಂದಿರದ ಆ ಒಂಜಿ ವ್ಯವಸ್ಥೆಯನ್ನು ಒದಗಿಸೋದು ಕೊರಡು ಪನ್ಪುನಂಚಿತ್ತನ ಒಂಜಿ ಇಚ್ಛೆನು ಯಾನು ದೀಡೊಂದು ಈ ಗೃಹ ನಿರ್ಮಾಣ ಮಲ್ಪುನಂಚಿತ್ತನ ಸಮಯಡು ಈ ಒಂಜಿ ಮಂದಿರನೆಲ್ಲ ನಿರ್ಮಾಣ ಮಂತದೆ ಒಂಜಿನೇದಾದ ನಮಕ್ ಸ್ವಂತ ಪನ್ಪುನಂಚಿತ್ತನ ವಿಚಾರ ಇತ್ತನಂದಿತ್ತಂಡ ಯಾನು ಒರಿಯೇ ಪೂಜೆ ಮಂತೊಂದು ಎನ್ನ ಇಲ್ಲದ ದೇವರನ ಕೋಣೆ ಅಂಚ ಉಂಡು ಅಂಚನೆ ಆ ದೇವರನ ಆದಿಶಕ್ತಿ ಮಲ್ಲ ಬಿಂಬ ಉಂಡು ನಮ್ಮಟ್ಟ ಅಂಚನೆ ಆರಾಧನೆ ಮಂತೊಂದು ಪೋಲಿ ಆಂಡಲ ಒಂಜಿ 10 ಜನಕ್ಕೆ ಸಹಕಾರ ಆವೋಡು 10 ಜನ ನೆನ್ನ ಒಟ್ಟಿಗೆ ಸೇರೋಡು 10 ಜನ ಸೇರಿದ ಮೂಲ ದೇವರಿಗೂ ಗುರುದೇವರಿಗೆ ಪೂಜೆ ಪುನಸ್ಕಾರ ಆದ ಈ ಮೂಲಕವಾದ ಸಾಮಾಜಿಕ ಧಾರ್ಮಿಕ ಆಧ್ಯಾತ್ಮಿಕ ಶೈಕ್ಷಣಿಕ ಒಂದು ಮಾತ ಮುಲ್ಪದ ಈ ಪರಿಪೂರ್ಣ ನೀರೇಪಲ ಶುದ್ಧವಾದಿಪ್ಪುಂಡಿಗೆ ಉಂತುನ ನೀರೇಪಲ ಕೆಸರಾದಿಪ್ಪುಂಡು ಅಪನ ಪರಿಪೂರ್ಣ ನೀರ್ದಲೆಕ ಈ ವಿದ್ಯೆ ಮುಂತು ಪಸರಿಸವುಡು ಪನ್ಪುನಂಚಿತ್ತನ ಉದ್ದೇಶನ ದೀಡೊಂದು ಯಾನು ಈ ಮಂದಿರ ನಿರ್ಮಾಣ ಮಲ್ತದೆ ಅಕ್ಟೋಬರ್ 23, 24, 25 ತಾರೀಕಿಗೆ 25ನೇ ವಿಷವಿಡು ಮಾತು ಏನಕ್ಕೆ ಸಾಧಾರಣ ಜನ ಬೈದೇರು ಮಾತಿರಲ್ಲ
ಆ ಸಮಯಡು ನಮಕ್ ಮೂಲು ಐಕ್ಯಬೋರ್ಡ್ ನಂಜಿತ ಪ್ರತಿಷ್ಠಾಪನೆ ವಿಧಿ ಅಂಜನೆ ಮುಖ್ಯವಾದ ಎಲ್ಲಿಟ್ಟು ಸಭಾ ಕಾರ್ಯಕ್ರಮ ಮಾತ ಆಜಿ ತಿಂಗಳಾಂಡು ಈ ಸಮಯ ಹಿಡಿತೆ ಆಜಿ ತಿಂಗಳಾಂಡು ನನ್ನದ ಅಕ್ಟೋಬರ್ 24 ಈ ಒಂಜಿ ವರ್ಷ ವಾರ್ಷಿಕ ಉತ್ಸವನು ಎಡ್ಡೆ ರೀತಿಡು ಪೊರ್ಲುಡು ವಿಜೃಂಭಣೆಡು ಮಲ್ಪಡು ಪನಪುರಂಚಿತನ ಉದ್ದೇಶ ಐನ ಒಟ್ಟಿಗೆ ನಮಗೆ ಇತ್ತೇನೆ ಗೊತ್ತಿಪ್ಪು ಧರ್ಮಸ್ಥಳದ ಭಜನಾ ಸಮಿತಿ ದಾಖಲೆ ಯೋಜನೆ ದಾಖಲೆ ನಮ್ಮೊಟ್ಟಿಗೆ ಕೈಗೂಡಿಸದೇರು ಐನು ಗ್ರಾಮದಕ್ಕಲೇನು ಸೇರ್ಸ ಒಂದು ಐನು ಗ್ರಾಮಕ್ಕೆ ಸಂಬಂಧಪಟ್ಟಂಚಿತ್ರ ಮಾತ ಭಜನಾ ತಂಡಲೇನು ಲೆತ್ತದು ಕಾಂಡೆದು ಬಯ್ಯ ಮುಟ್ಟ ಭಜನೋತ್ಸವ ಕಾರ್ಯಕ್ರಮ ಐನ ಒಟ್ಟಿಗೆ ನಮಕ್ ಮೂಲ ವರ್ಷದ ದಾದ ಮಾತ ವೈದಿಕ ದೇವರಿಗೆ ಬೋಡಾಯನಂಚಿತ ನವಕ ಕಲಶ ಅಭಿಷೇಕ ತಂಡ ರಂಗಪೂಜೆ ದಾದ ಮಾತ ಉಂಡು ಐನಲ ನಮ್ಮ ಒಟ್ಟಿಗೆ ಮಲ್ತೊಂದು ಪೋಪನ ಒಂದಿ ದಿನದ ಸಭಾ ಕಾರ್ಯಕ್ರಮ ಮಲ್ಪೊಡು ಪನ್ಪುನಂಚಿತನ ಉದ್ದೇಶನ ದೇಡೊಂದು ಪ್ರಥಮಾದ ನಮ್ಮ ಸಮಿತಿ ಒಂಜಿ ಎಲ್ಲಿಯ ಮಟ್ಟಿಗೆ ಮಂತಿತ್ತ ಇಟ್ಟು ಕೆಲವೇ ರೀತಿಯ ಉಲ್ಲೇರು ಕೆಲವೇರು ಬೈದಿಜೇರು ನನ್ನದ ಮಿತ್ತು ನಮ್ಮ ಸಮಿತಿ ಮಲ್ಪನಾಗ ಅವು ಒಂಜಿ ದೃಢವಾದ ಸುದೃಢವಾದ ಅಂಡ ಒವ್ವೇ ರೀತಿದ ಊಹಾಪೋಹಗೆ ಏರ್ಲ ಒಂಜಿ ಕೆಬಿ ಕೊರಂದೆ ನಮಕ್ ನಂಬಿಕೆ ನನೊರಿ ಏರೋ ಓಲಾ ಉಂತುದು ಪಾತೆರ್ನೈಕ್ ನಂಬಿಕೆ ಕೊರ್ಪುನ ಇದೆಲ್ಲ ಮೂಲು ಸಾಯಿಬಾಬೇರ್ನ ಸಾನ್ನಿಧ್ಯದ ಮಿತ್ತು ನಿಖಲು ನಂಬಿಕೆ ಕೊರ್ದು ನಮ್ಮ ಇತ್ತನಂಚಿತ್ರನಕ್ಲನ್ನು ಸೇರ್ಸ ಒಂದು ಎಡ್ಡೆ ರೀತಿಯ ಸಮಿತಿನ ನಮ್ಮ ಮಲ್ತದು ಈ ಮೂಲಕವಾದ ನಮ್ಮ ಕಾರ್ಯಕ್ರಮವನ್ನು ದುಂಬುಕು ಮಲ್ತೊಂದು ಪೋಡು ಪನ್ಪುನಂಚಿತ್ರ ಉದ್ದೇಶ ಉಂಡು ನಮಕ್ ಈ ಒಂಜಿ ಉದ್ದೇಶಗೆ ಎನ್ನ ಒಟ್ಟಿಗೆ ನಿಖಲು ಮಾತೆರ್ಲ ಎಡ್ಡೆ ರೀತಿಯ ಕೈಗೂಡಿಸವರು ಪನ್ಪುರಂಜಿತರ ನಂಬಿಕೆ ವಿಶ್ವಾಸ ಎಂಕು ಉಂಡು ಅಂಚದ ಒಂಜಿ ಇನ್ನಿತ ದಿನ ತಾನಿ ಹೊಸ ಸಮಿತಿ ರಚನೆ ಮಲ್ಪುಗ ಆ ಸಮಿತಿ ಹಿಡಿತ ರಡ್ಡು ಎಲ್ಲೆಲ್ಲಿ ಐತೆ ಗುರುವಾರ ನಮ್ಮ ಒಂಜಿ ಕೆಲವು ಇಂಚನೆ ನಮ್ಮ ಒಂಜಿ ಚರ್ಚೆ ಮಲ್ತೊಂದು ಏರನ್ನು ಮಲ್ಪೊಲಿ ಪನ್ಪುರಂಜಿತ್ರ ನೆಟ್ಟು ನಮ್ಮ ಒಂಜಿ ಮಾತೇರನ್ನೆಲ್ಲ ಲೆತ್ತದ ಕೆಲವೇರು ಬೈದಿಜೇರಿ ಕೆಲವು ಈತೆ ಬೈದಾರೆ ನೆಟ್ಟು ನಮ್ಮ ಒಂಜಿ ಎಡ್ಡೆ ರೀತಿಡು ನಮಕ್ ಒಂಜಿ ಅಕ್ಲು ಭಕ್ತರಾದಿಪ್ಪೋಡು ಬಾಬೇರೆಗೆ ಭಕ್ತರಾದಿ ಬರುವುಡಕ್ಲು ಒಂಜಿನೇದಾದು ಬೊಕ್ಕ ಒಂಜಿನೇದಾದ ಅಕ್ಲಿಗೆ ಆಸಕ್ತಿ ಬೋಡು ದಯಪಂಡ ನಮ್ಮ ಒತ್ತಾಗೆಲ್ಲ ಕೊರಿಯರು ಎಂಗ್ಲು ದೆತೊಂಡ ಪನ್ಪುನಂಚಿತ್ತನ ವಿಚಾರಗಳು ಬರಿಯರೆ ಬಲ್ಲಿ ಅಂಚಿತ್ತನ ಆಸಕ್ತಿಡು ಬಾಬನ ಭಕ್ತರಾದು ಇತ್ತದೆ ಒಂಜಿ ಅಧ್ಯಕ್ಷರು ಬೊಕ್ಕ ಕಾರ್ಯಾಧ್ಯಕ್ಷರು ಅಂಜನೆ ಮುಖ್ಯವಾದ ಗೌರವಾಧ್ಯಕ್ಷರು ಅಂದರೆ 2 ಜನನು ನಮ್ಮ ಮಂತದ ಒಂಜಿ ಎ.ಜೆ. ಶೇಖರ್ ಇಲ್ಲ ಬೊಕ್ಕ ಒಂಜಿ ಸಂತೋಷ್ ಕುಮಾರ್ ಬೋಳಿಯಾರಿಲ್ಲ ಅಂಚೆ ಅಕ್ಲೇನು 2 ಜನನ ಗೌರವಾಧ್ಯಕ್ಷರಂದು ಮಂತದ ಎ.ಜೆ. ಶೇಖರ್ ಯಾರು ಅಂತ ಕೋಡೆ ಯಾರು ಮುಂತು ಬತ್ತನೆ ಇದು ಗೋವಾದ ಬತ್ತನೆ ಇದು ಐತೆ ಎಂಕ ಚೂರು ಬರಿಯರಾಪುಜಿ ನೆಕ್ಸ್ಟ್ಗೆ ಯಾರು ಬರ್ಪೆ ಬಂತೀರು ಬೋಳಿ ಯಾರಿಗೆ ಗೊತ್ತುಂಡು ಅಂಚಾದ ನೆಕ್ಸ್ಟ್ಗೆ ಗೌರವ ಸಲಹೆಗಾರರು ಪಂಡದು ಒಂಜಿ 10 ಜನನ ನಮ್ಮ ಐಟು ಸೆಲೆಕ್ಟ್ ಮನ್ಪುವ ಐನ ಒಟ್ಟಿಗೆ ಉಪಾಧ್ಯಕ್ಷರು ಕಾರ್ಯದರ್ಶಿಲು ಕೋಶಾಧಿಕಾರಿ ಗೊತ್ತು ನಿಕ್ಲೆ ಮಾತೆಲ್ಲ ಸಮಿತಿಡು ಇತ್ತನಕ್ಲೆ ಸಂಘ ಸಂಸ್ಥೆ ಇತ್ತನಕ್ಲೆ ಅಂಜಾದ ಪೊರ್ಲುದ ಎಡ್ಡೆ ಒಂಜಿ ರೀತಿಯ ಸಮಿತಿನ ನಮ್ಮ ರಚನೆ ಮಲ್ಪುಗ ಆ ಸಮಿತಿದ ಮುಖೇನವಾದ ನಮ್ಮ ಪಕ್ಷ ಇಜ್ಜಂದೆ ಅತಂದ ಒವ್ವೇ ರೀತಿಯ ಜಾತಿ ಇಜ್ಜಂದೆ ನಮ್ಮ ಪೊರ್ಲುಡು ಈ ಒಂಜಿ ಸಮಿತಿ ರಚನೆ ಮಂತದ್ದು ಸಮಿತಿದ ಮುಖೇನವಾದ ದುಮ್ಮುಗಾಪುನಂಜಿತನ ಕೆಲಸ ಕಾರ್ಯನು ಪೊರ್ಲುಡು ಮಂತೊಂದು ಪೋಯಿ ಪಂಡದು ನಿಕ್ಲೆಡೆಯನ್ನು ಕೇಣೊಂದು ಅಂಜನೆ 2 ಪಾತೆರನ್ನು ಮುಗೀತದೆ ನಮ್ಮ ಮಾತೆಲ್ಲ ಐನ ಬಗ್ಗೆ ಚರ್ಚೆ ಮಂತದ್ದು ಒಂದು ಎಡ್ಡೆ ನಿರ್ಧಾರಕ್ಕೆ ಬರ್ತದೆ ದುಮ್ಮುಗಾಪುನಂಜಿತನ ಕೆಲಸನ ಪೊರ್ಲು ಮಂತೊಂದು ಪೋಯಿ ಪಂಡದು ನಿಕ್ಲ ಪ್ರಾರ್ಥನೆ ಮಂತೊಂದುಲ್ಲ ಸಭೆಟ್ ಸಲಹೆ ಸೂಚನೆಗಳು ಮೂಡಿದು ಬರ್ತದೆ ಹೊಸ ಸಮಿತಿ ರಚನೆ ಆಂಡ್ ದಕ್ಷಿಣ ಕನ್ನಡ ಜಿಲ್ಲಾ ಧಾರ್ಮಿಕ ಪರಿಷತ್ ಸದಸ್ಯರು ಉಳ್ಳಾಲ ಶ್ರೀ ಚಿರುಂಬ ಭಗವತಿ ಕ್ಷೇತ್ರದ ಆಡಳಿತ ಮುಕ್ತೇಶ್ವರರು ಸುರೇಶ್ ಭಟ್ನಗರ ಅಧ್ಯಕ್ಷರಾದ ಆಯ್ಕೆಯಾಯರು ಈ ಪೊರ್ತು ಪಾತೆರ್ನ ಸುರೇಶ್ ಭಟ್ನಗರ ನಮ್ಮನ್ನು ಕೆಲವರನ್ನು ಬ್ರಹ್ಮಕಲಶೋತ್ಸವ ಜೀರ್ಣೋದ್ಧಾರಗೊಂದೇ ಸಮಾಜ ಗುರುತಿಸಾದನು ಇನ್ನು ನಂಗೆ ಕಿರಿಕಿರಿ ಆಯ್ತು ಇನ್ನೊಂದು ಪುಣ್ಯದ ಕಾರ್ಯ ಈ ಕ್ಷೇತ್ರಡ್ಲ ನಂಕದಾಲ ಮಲ್ಲ ಬೇಲೆದಾಲ ಇಜ್ಜಿ ನಿರ್ಮಾಣ ಬೇಲೆ ಮಾತ ಆತನು ವಾರ್ಷಿಕೋತ್ಸವ ಎಡ್ಡ ರೀತಿಡು ಆವಡು ಭಕ್ತ ಜನಕುಲು ಹೆಚ್ಚೆಚ್ಚ ಬರ್ಪು ಲೆಕ್ಕ ನಮ್ಮ ಪ್ರಯತ್ನ ಬರಡು ಪಂಡದು ತೆರಿಪಾಯಿರು ಅಪ್ಪ ಭಗವತಿಗೆ ಸಾಷ್ಟಾಂಗ ಅಡ್ಡಪೂರೊಂದು ಅಂಚನೆ ಇನ್ನಿತ ಮೂಲು ನಮ್ಮ ಮಂದಿರದ ಆರಾಧ್ಯ ದೇವರಾಯನ ಸಾಯಿಬಾಬಾ ದೇವರಿಗೆಲ್ಲ ಅಡ್ಡಪೂರೊಂದು ಇನಿ ನಮ್ಮ ಇಂದೆತ್ತ ಇರುವರಾಯನ ನಮ್ಮ ಮೂಲಕ ಧರ್ಮದರ್ಶಿ ದಿನೇಶ್ ಶರ್ಮೇರು ಒಂಜಿ ಸಾಯಿಬಾಬಾ ಮಂದಿರನು ಎಡ್ಡೆ ನಿಜವಾದಲ್ಲ ನಮ್ಮ ಒಂಜಿ ಸುತ್ತಲೂ ನಮ್ಮ ಧರ್ಮದ ಇಲ್ಲದ ನಡುಟೆ ಒಂಜಿ ಸಾಯಿಬಾಬಾ ಮಂದಿರನು ಮಲ್ದೇರು ನಿಜವಾದಲ್ಲ ಅವು ಮಲ್ತಿನ ಜಾಗೆ ಪರಿಸರ ನಿಜವಾದಲ್ಲ ಎಡ್ಡೆನೆ ದಾಯಪನ್ನಾಗ ಇನ್ನು ಹೆಂಚಿನ ವ್ಯತ್ಯಾಸ ಇತ್ತನಲ್ಲ ನನ್ನ ತುಂಬಾಗಂತೂ ನೂದೆಟ್ಟು ಸರಿಯಾಪನ ಅಂಚಿನ ಒಂಜಿ ಸಾಯಿಬಾಬಾ ದೇವರೇ ಸರಿ ಮಲ್ತು ಹೆಂಚಿನ ಎತ್ತನಲ್ಲ ಇನ್ನು ಯಾರು
ಈ ಮೂಲ ಕುಲ್ದೇರಿ ಯಾನು ಏರ್ನೆಲ್ಲ ಪೂರ ಏರ್ನೆಲ್ಲ ಪುದಾರ್ ನಿಕ್ಲೆ ಗೊತ್ತುಂಡು ಈ ಮುಕ್ಲೇನು ಪೂರ ದಾಯಿಲ್ ಐದೇರಿ ಪನ್ನಾಗ ನಂಗೆ ಕೆಲಸ ಐತೆ ಸಾಯಿಬಾಬಾ ಮಂದಿರ ಉಂಡು ಪೂಜೆ ಪುರಸ್ಕಾರ ಪೂರ ಆರು ಮಲ್ಪೇರು ನಂಗೆ ಭಕ್ತರನ್ನು ಜಾಸ್ತಿ ಇಡಗಿ ಸೇರಾಂಡ ಸುಲಭದ ಬೇಲೆ ನಮ್ಮ ಭಕ್ತರನ್ನು ಕೊಂತನಾಡು ನಮ್ಮ ಆತು ಕೊರಡು ಈತು ಕೊರಡು ತನ್ನಾತಿಗೆ ಒಂಜಿ ನಮ್ಮಲ್ಪ ಮಂದಿರ ಉಂಡು ಎಡ್ಡೆ ಐಕಿಂದುಂಡು ಮುಲ್ತ ಶಕ್ತಿನ ಅಕ್ಲೆಗೆ ಒಂಜಿ ಮನವರಿಕೆ ಮಲ್ತದು ದಲಾನ್ಲ ಅಕ್ಲೆಗೆ ಹೊರ ಅಕ್ಲೆಗೆ ಇಡೆ ಬತ್ತದ್ದು ದಲಾನ್ಲ ಅಂದಾಯ ಪೆಟ್ಟಿಗೆ ತನ್ನಾತಿಗೆ ನನ್ನವರೆಗೆ ಪನ್ಪೇರು ಇತ್ತೆ ನಮ್ಮನ ಆರ್ಲ ಐದಿಂದ ಆಯ್ ಬನ್ನ ಬಕ್ಕ ನಮ್ಮ ಇಡೆ ಬತ್ತಿ ಬೆಟ್ಟಿಗೆ ಪೂರ ಎಲ್ಲ ಧಾರ್ಮಿಕ ಜನಕ್ಕಲು ಇನ್ನೂರು ಅಕ್ಕಲು ಪೋಂದುಲ್ಲೆರ ಅವಳೊಂಜಿ ದೂಪೋಡು ಎಂಕಲ್ಲಡೆ ಪೋಡು ಅನ್ಪುಣ ಒಂಜಿ ಭಾವನೆ ಆ ಭಾವನೆ ಯಾರು ಇನ್ನು ಯಾರು ಪಕ್ಕಡೆ ಲೈಜರು ಯಾರು ಬನ್ನಾಗ ಈ ಕ್ಷೇತ್ರ ಮಲ್ತೇರು ಆ ಕ್ಷೇತ್ರಕ್ಕೆ ಒಂಜಿ ಜನಕ್ಕಲು ಬರೋಡು ಅಭಿವೃದ್ಧಿ ಆವಡು ಯಾರೇ ಆವಡು ನಮ್ಗೆ ರಾಜ್ಯಕ್ಕೆ ಅಂದಾತು ಪೂರ ಧರ್ಮ ಎಂಕ್ಲೊಂಜಿ ಧಾರ್ಮಿಕ ಯಾನೊಂದು ದಿನ ದೀಪ ಮಂಡಪ ಅಂತ ನಿಕ್ಲು ಪೋಯಿನವಳು ಪೂರ ಎಂಕ್ಲೆನ್ಲೆ ಪೂರ ರವೆಣ್ಣ ಪುದಾರ ಎಂಕ್ಲೆಗೆ ಒಂಜಿ ಬ್ರಹ್ಮಕಲಸನ ಪೂರ ಮಲ್ತು ಕೊರ್ಪುನ ಕಟ್ಟುನಂಜಿ ಎಂಕ್ಲೊಂಜಿ ತಂಡ ಮಲ್ಪುಗ ನಮ್ಮನೆ ಪೋದು ವಯಸ್ಸೊಂದು ಬರಕ ಎಂಕ್ಲೆಗೆ ಒಂಜಿ ಈತ ಎಕ್ಕಿಂದು ಒಂಜಿ ಮಲ್ಪಲೆ ಬೇಡ ಪಂತೆ ನಂಗೆ ಯಾನು ಪಾತೇರು ನಂಗೆ ಓಲು ಪೋಂಡಲ್ಲ ನಂಗೆ ಯಾನು ಪಂತೆ ಇಂದು ನಂಗೆ ಒಂಜಿ ನಮಾನೆ ಆನಂದ್ ಶೆಟ್ರು ಇತ್ತು ಆನಂದ್ ಶೆಟ್ರು ಓಲು ಪೋಂಡಲ್ಲ ಪ್ರಧಾನ ಕಾರ್ಯದರ್ಶಿ ಬೇರೆ ಗೌರವಾಧ್ಯಕ್ಷರು ಒಂಜಿ ಅಂಚಿ ಇಂಚಿ ಮಹಿಳಾ ಒಂಜಿ ಎಂಕಲ ಒಂಜಿ 4 ಜನ ಎಂಕಲ ಪಕ್ಷದ ಬೈದ ಮಹಿಳೆ ನಿಜವಾದ್ಲ ದಾಯಬನ ದುಂಬು ಆತಿಂದ ಇಟ್ಟಿದ್ದೇನೆ ಸುರೇಖ ನಾವು ಮಾತ್ರೆ ನಮ್ಮ ಬೇರ್ನ ಕೊಲ್ಯದ ಎಂದೆಟ್ಟು ಸಮಿತಿ ಇರ್ತೇವೆ ಬೊಕ್ಕ ಏರ್ಲ ಜನ ಇನ್ನು ಎಲ್ಲೇ ಬೆಳವಣಿಗೆ ದಾಯಬನ್ನ ಪಕ್ಷ ಉಲೋಪಾಡು ನಮ್ಮ ಧಾರ್ಮಿಕಡು ನಮ್ಮ ಭಾಗ್ಯಾಪನ ಅಂಚಿನ ಅಂದೇಟು ಏರ್ಲ ನಮ್ಮನು ಏರ್ಲ ಯಾನೇ ನನವರೆಡ ಆರು ಐತೆ ಎಂಕಲ ಬೇತಂಜಿ ಪಕ್ಷದಾರ ಜಿತೇಂದ್ರ ಆನ ಎಂಕುಲು ಒಂಜೇ ಅಪ್ಪೆ ಜೋಕುಲಕ್ಕೆ ಒಪ್ಪೋಡು ಓಲ್ಪೋಂಡಲ್ಲ ನಮ್ಮ ಧರ್ಮದ ನೆತ್ತ ಬಗ್ಗೆ ನಮ್ಮ ಒಂಜೇ ನಮ್ಮಕ್ಕೆ ಏರ್ಲ ನಮ್ಮನ್ನು ಡಿವೈಡ್ ಮಾಡ್ಬರ್ತುನ ನಿಖಲು ಡಿವೈಡ್ ಆవచ్చు ಯಾನ್ ಲಾಪುಜಿ ಧರ್ಮದ ಬಗ್ಗೆ ಡಿವೈಡ್ ಆవచ్చు ಅವು ಬಿ ಜೆ ಪಿ ದಕ್ಕಲೆ ಕಾಂಗ್ರೆಸ್ ದಕ್ಕಲಿಂದ ಬರ್ತೀವಿ ನಮ್ಮ ಕೊರ್ತಿನ ಕೆಲಸಕ್ಕೆ ಜಾಗ ನಮ್ಮ ಆಯ್ತು ಅನುಗ್ರಹ ನಂಗೆ ತಿಕ್ಕೊಂಡು ನಮಕ್ ಆಯ್ತು ಅಂದೇಟ್ಟು ರಾಜ್ಯಕ್ಕೆ ನಂಗೆ ತಿಕ್ಕೊಂಡು ನಮ್ಮ ರಾಜ್ಯಕ್ಕೆ ಮೂಲ ನಮ್ಮ ರಾಜ್ಯಕ್ಕೆ ಮಲ್ಪನ ಬಡ್ಚಿ ಮೂಲ ನಮ್ಮ ಒಟ್ಟಿಗೆ ಹೋಯ್ ಆಯ್ತು ಫಲ ನಿಕ್ಲೆಗೆ ಅವಳು ಸ್ಥಾನಮಾನ ತಿಕ್ಕೊಂಡು ನೂದೆಟ್ಟು ಓಲ್ಲ ನಿಖಿಲ ಅಂದೆಟ್ಟು ಇದು ನೆನಪಿದ್ದಿಲ್ಲ ದಾಯ ಬಂದಾಗ ಓಲು ಪೋಂಡಲ್ಲ ನಮ್ಮ ಕೊಂಜಿ ಇದು ಕೊಂಡ ನಮಕಿತ್ತು ಜಿತೇಂದ್ರ ಶೆಟ್ಟಿಗೆ ಅಂಚನೆ ಒಂಜಿ ಹತ್ತು ಮಸ್ತ್ ಉಂಡು ಆಕಲಿ ಶಾಲೆದ ಜವಾಬ್ದಾರಿ ರವಿ ಅನ್ನಾಗ ಪಂಡದು ಪ್ರೇಜರಿಜಿ ಬೇರೆ ಪಾಪ ಒಂಜಿ ದೇವಸ್ಥಾನ ಎಡ್ಡೆ ಅಂದೆಟ್ಟು ಆತಿಂದೆಟ್ಟು ಮಲ್ತಿನ ಯಾನು ಬೈದೆ ಆಪ ಒಂಜಿ ಮಲ್ತಿ ಬೆಟ್ಟಿಗೆ ದಾಳಜಿ ಬಕ್ಕ ಆಕ್ಲೇನು ಲೆಪ್ಪುವೇರು ಮಲ್ಲೇಜಿ ಐಕ್ ಮಲ್ಪೋಚಿ ದಾಯವನ ನಂಗೆ ಏತು ಸಮಯ ಆಯುಷ್ಯ ಕೊಡ್ತೀರು ದೇವರು ನಮ್ಮ ಕುಲ್ಲುದು ಉಂತುದು ಮಲ್ಪ ಜಪ್ಪುನ ಕೆಲಸ ಹತ್ತು ಜನಕ್ಕಲೆ ಕೊರ್ತಿನೇ ದೇವರ ಆಯುಷ್ಯ ಈ ಪುಟ್ಟದು ಈ ಎಂಚಿನಲ್ಲ ಮೂಲು ಮಲ್ಪೋಡು ಕ್ರೀಡೆಡ್ ಆವಡು ಒಯ್ಟೆ ಆವಡು ಒಂಜೆಂಜೆಟ್ಟು ಒರೇರು ಉಳ್ಳೇರು ಎಲ್ಲ ಒಯ್ಟುಂದಿಜ್ಜಿ ಒಂಜಿ ಅಸ್ತು ಒತ್ತಡನಾಗ ಸಹಜ ಆಪುಣು ಕೆಲವರು ಒಂಜಿ ರಡ್ಡಾಯಿ ಬೆಟ್ಟಿಗೆ ಬುಡ್ದು ಪೋಪೇರು ಪೋಂಡಲ್ಲ ಆಗಿ ಇಲ್ಲಲ್ಕುಲ್ನ ಆಗಿ ನೆಮ್ಮದಿ ಇಜ್ಜಿ ಅವು ನೆನಪಿದ್ದಿಲ್ಲ ಪೂರ ಬುಡ್ತು ಎಂಕಿ ನೆಮ್ಮದಿ ಇನ್ನೊಂದು ಅವು ಇಜ್ಜಿ ಇದು ಕೆಲವರು ರಾಜಕೀಯದ ದೂರ ಹೊಂತಿದ್ದೇರು ಅಕ್ಲೆಗಳ ನೆಮ್ಮದಿ ಇಜ್ಜಿ ಅಕ್ಲೆಗಳ ಇಲ್ಲಲ್ಲ ಆಪುಂಡು ಯಾನು ದಾಯೆ ಪೋತೆ ದಾಯ ಬಂದ ನಮ್ಮ ಒಂಜಿ ಜನಕ್ಕಲ್ನ ಕಿರಿಕಿರಿ ಉಪ್ಪುನ ನಡುತ್ತ ಜನಕ್ಕಲ್ ನಂಗೆ ಕೇನೋಡು ಒಂದು ಕೇನೋಡು ದೂಷಣೆ ಕೇಳು ಪೂರ ಉಂಡು ಸಹಜ ಐಕಿಂದ ಜನಕ್ಕಲು ಉಪ್ಪೇರು ಪೂರ ಉಪ್ಪುಣು ಮೂಲ ಅಲ್ಲ ಉಪ್ಪುಣು ಇತ್ತೆ ಮೂರು ಬತ್ತ ಅಂದ ಮರ ಈ ಪೋಯ ನಡಿಗೆ ಇನ್ನೇನು ಇಲ್ಲ ಕೇನೊಚ್ಚಿ ನಿಕ್ಕಲು ನನ್ನರೆಲ್ಲ ತೊಂದು ಬಲೆ ಇಡೆಗೆ ಒಂಜೇನು ಮೂಜಿ ಮಲ್ಪುಲೆ ತುಲೆ ತನ್ನಾತಿಗೆ ಸರಿ ಆಪುಣು ಅಂಚ ಈತ ಬೇರೊಂಜಿ ನೇತೃತ್ವ ವಹಿಸೊಂದಿರು ಸ್ವಾಮೀಜಿನ ನಿಜವಾದಲ್ಲ ದಾಯ ಬಂದಾಗ ಒಂಜೆಂಜೆಟ್ಟು ಇತ್ತಿನ ಹಕ್ಕಲು ನೇತೃತ್ವ ವಹಿಸೊಂದು ಪುನಗನೇ ಬಲ ಬರ್ಪುನಿ ಅವು ಅರೆಗೆ ನಮ್ಮ ಅರ್ನ ಕೈಕ್ ಬಲ ಕೊರ್ಕ ಪೂರೆಲ್ಲ ನಮಕ್ ಏತು ತೀರುಂಡು ಆತನ ಮಲ್ಪು ಆಯ್ನಾತ್ ನಮ್ಮ ಮೂಲ ಬತ್ತು ಸೇರಿ ಬೆಟ್ಟಿಗೆ ಆ ಜನ ಬರೋದುಂಡು ತನ್ನಾದಿಗೆ ಆಪುಂಡು ಜನಕ್ಕಲು ನಮ್ಮ ಜನಕ್ಕಲೇನು ಐಕ್ಯದಳ ಎಲ್ಲ ಬರ್ತಿತ್ತೆ ಗಂಗಾಧರನಲ್ಲಿರು 4 ಜನ ಕುಂಪಲೆತ್ತು ಎತ್ತಿಟ್ಟು ಬಲೆ ಅವಳು ಉಂಡು ಅವಳು ಕೈ ಮುಗಿದು ಪೋಲಿ ಇನ್ನು ಸಮಸ್ಯೆ ಪರಿಹಾರ ಆಪುಂಡು ಬಂದಾಗ ಆಗ ಹೊರ ಆಗಿ ಬೆಟ್ಟಿಗೆ 4 ಜನಕ್ಕೆ ಪನ್ಪೆ ಸಾಯಿಬಾಬಾ ಮಂದಿರಕ್ಕೆ ಸಾಯಿಬಾಬಾಗೆ ನಿಜವಾದುಂಟು ತುಲೆ ಅವಳು ಯಾರು ಸಾಯಿಬಾಬಾನ ಭಕ್ತಿ ಗುರುವಾರ ಬತ್ತವೆ ಯಾನು ಲೇಡಿಲಿಗೆ ಹೋಗ್ತೀನಿ ಚಂದ್ರಿಕಾ ಲೇಡಿಲಿಗೆ ಹೋಗ್ತೀನಿ ಅಂಚ ಉಳ್ಳೇರು ಆಂಡ ನಂಗೆ ನನ್ನ ಇಡೆ ಬರೋಲಿ ನಂಗೆ ಅಂಚ ನಮ್ಮ ಪುರುಸೋದು ಇಡೆ ಬತ್ತು ನಮ್ಮ ಯಾನ್ ಬಂದ್ಪಣ ಆತೆ ನಮ್ಮ ಪೂರ ಜನಕ್ಕಲೇನು ಸೇರಾಗ ಪರಿಸರದಕ್ಲೆ ಇಜ್ಜಿ ನಿಕ್ಲೆ ಏರ್ನ ಇಕ್ಲೆ ದಾಲ ಅಂದು ಮಲ್ಪೋಚಿ ಏರ್ನ ಸ್ವಂತ ಹತ್ತು ದೇವರ ನಮ್ಮ ಇದು ಅರ್ನ ಸ್ವಂತ ಅಂಡ ಅಕ್ಲೆ ಪೂಜೆ ಮಲ್ತು ದೀತ್ವೇರು ದಾಯವನ್ನ ಎಂದೆತ್ತ ಶಕ್ತಿ ನಮ್ಮ ಊರದಕ್ಲೆ ಇಲ್ಲ ಆಯ್ತು ಅಷ್ಟವಾದ ತಿಕ್ಕಡು ಬಂದು ಇನ್ನು ಯಾರು ಲೆತ್ತೀನಿ ಯಾರು ಯಾನು ಅಭಿನಂದನೆ ಮಲ್ಪು ಅಂಚೇನೆ ಆರಿಗೆ ಯಾನು ಆರು ಓಡೆ ಮುಟ್ಟ ವಿಷಯವನ್ನು ಬಂದಾಗ ಯಾನ್ ಎಂಕಲು ಪಾತೇರಿಯ ಎಂಕಲ್ನ ಚಾಮುಂಡೇಶ್ವರಿ ಕ್ಷೇತ್ರ ಒಂಜಿ ಮಲ್ಲ ಬಿಲ್ಲುನು ರೆಡ್ಯೂಸ್ ಮಲ್ತೆ ಎಡ್ಡೆ ನಾಲೆಜ್ ಉಂಡು ಯಾನ್ ಮೊರನೆ ಕುಲ್ನಲೆಗೆ ಆಲೋಚನೆ ಮಲ್ದೆ ಎಡ್ಡೆ ಎಂದುಂಡರೆಗೆ ಅವಾಗ ಐಟು ಪೂರ ಒಂಜಿ ಇಂದು ಮಲ್ದೇರು ಅಂಚ ಅರೆಗೆ ಇನ್ನು ಒಂಜಿ ಅರ್ನ ಎಲ್ಲಿಯ ಪ್ರಾಯ ಈ
ಇಂದೆಟ್ಟು ಧಾರ್ಮಿಕತೆ ಮುಲ್ತ ಜನಕ್ಲೆಗ್ ಪೂರ ಒಂಜಿ ಎಡ್ಡೆ ಮಾರ್ಗದರ್ಶನ ಕೊರ್ದು ಎಡ್ಡೆ ಅನುಗಾರ ಮಲ್ಪುನಂಚಿನ ಒಂಜಿ ಯೋಗ್ಯತೆರೆಗ್ ಬರಡು ಮೂಲ ಒಂಜಿ ಬಾರಿ ಮಲ್ಲ ಈ ಬಾರಿ ಸೆರಡು ಒಂಜಿ ಜನಾವಡು ಪಂಡದು ಅಂಚನೆ ಮಂದಿರ ಬೆಳಗಾಡು ಎಂಕಲೈಕ್ ಒಂಜಿ ಪೂರ ಉಲ್ಲೇರು ನಂಗೆ ಪಂಡ್ರೆಜಿ ಪೂರ ಅನುಭವದಾಕಲೆ ಪೂರ ಐದು ಪಂಡ್ರದಲ್ಲಜ್ಜಿ ಪೂರ ಅನುಭವದಾಕಲೆ ರವೆಣ್ಣ ಗೊತ್ತುಂಡು ಯಾನು ಪಂಡೆ ರವೆಣ್ಣನ ಒಪ್ಪುದ ಫಸ್ಟಿಗೆ ಬಂದ ರವೆಣ್ಣನ ಒಪ್ಪುದು ಆತನ ಒಂಡೆ ರೀತಿ ಒಂಜಿ ಅವು ಪೂರ ಅಧ್ಯಕ್ಷ ಗೌರವಾಧ್ಯಕ್ಷ ಪೂರ ಒಂಜಿ ಐದು ದಾಲಜ್ಜಿ ಇಂದುವೆ ಟೀಮು ಐದು ದಾಲಜ್ಜಿ ಒಟ್ಟಿಗೆ ಸೇರಿದು ಮಲ್ಪುಗ ಆಯ್ನಾಥ್ ಮಲ್ಪುಗ ಎಂಚು ಕುಡೊಂಜಿ ಎಂಜಿನ ಬನ್ನಾಗ ಇಂದು ಬ್ರಹ್ಮಕಲ ಸತ್ತು ಪೊಸ ಅಪ್ಪನತ್ತು ನಂಗೆ ಪೂರ ಎಲ್ಲ ಒಂದೊಂಜಿ ಭಾಗ್ಯ ಬನ್ನಾಗ ಚಿತ್ರನ ಮಲ್ತದ ಪೂರ ದೀತೇರು ನಂಗೆ ಇಂದಕ್ಕೆ ಒಂಜಿ ಭಕ್ತರನ್ನು ಜಾಸ್ತಿ ಮಲ್ತಿ ಬೆಟ್ಟಿಗೆ ನಮ್ಮ ಭಕ್ತರನ್ನು ಜಾಸ್ತಿ ಮಲ್ತಾನೆ ನಮ್ಮ ಬಿಡುಗಡಪ್ಪ ಸತ್ಯ ಮನೆ ಭಕ್ತರು ಎಂಚಿನ 10 ಜನ ಎಡ್ಡೆ ಭಕ್ತರು ನಾಲ್ಕು ಭಕ್ತೆಡ ಎಲ್ಲ ಬೆಳಗು ಅಪ್ಪ ನಂಗೆ ನಮ್ಮ ಕ್ಯಾರಾಪುಡುದು ನಾವು ಕೀತೆ ಬೆಲೆ ಆತತ್ತು ಅವು ಪನ್ಪುಲ್ ನಮ್ಮ ಆತೆ ಭಕ್ತರು ಬತ್ತಿ ಬೆಟ್ಟಿಗೆ ಮುಲ್ತ ಸಮಸ್ಯೆ ಅತ್ತನ ಎಂಚಿನ ಅವು ತನ್ನತಿಗೆ ಬೆಳಗು ನಂಗೆ ಪನೋಲ್ಲೈತೆ ನಮ್ಮದೆಲ್ಲ ಶಾಶ್ವತ ಅತ್ತ ಹಾಂ ನಮ್ಮದು ಇತ್ತು ಎಂಚಿನ ಹಾಪುಂಡು ಐನು ನಮ್ಮ ಮಕ್ಳೇನು ಎಂಕಲ ಹಿಡಿದು ಏರೇರಿಗೆ ದೇವಕ್ಕೂ ಜನ ಉಳ್ಳೇರು ಪಿರೋಡು ಸುರೇಕಕ್ಕುಳ್ಳೇರು ಪೂರೇನು ಲೆತ್ತೊಂದು ಬತ್ತು ಮೂಲು ಇಂದು ಮಲ್ಪೆ ನಮ್ಮನೆ ಬರ್ಪುಣತ್ತು ನಮ್ಮ 4 ಜನ ಕೊನಕ್ಕ ಆತನಕ ಅಂಚನೆ ಕಂಟಿನ್ಯೂ ಹಾಪುಂಡು ಒಂದು ಮೂಲದಲ್ಲ ನಮ್ಮ ಮಕ್ಕಳು ನಮ್ಮ ಒಂಜೆ ಅಪ್ಪ ಜೋಕುಲು ಪೂರ ಸಾಯಿಬಾಬನ ಜೋಕುಲು ಎನ್ನಿದು ನಮ್ಮ ಕೆಲಸ ಮಲ್ಪುಗ ಪೂರೇರೆಗಳ ಶುಭವಾಗುದು ಬಂದದು ಅಪ್ಪನ ಭಗವತಿ ಅಪ್ಪನೆಲ್ಲ ನಿಕ್ಲೆ ಪೂರ ಆಶೀರ್ವಾದ ಬಂದು ಎನ್ನರದ್ದು ಪಾತ್ರ ಕಾರ್ಯಾಧ್ಯಕ್ಷರಾದ ಕೆ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು, ಗೌರವಾಧ್ಯಕ್ಷರಾದ ಎ.ಜೆ. ಶೇಖರ್ ಕಾಪಿಕಾಡ್, ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್, ಜಿತೇಂದ್ರ ಶೆಟ್ಟಿ ತಲಪಾಡಿ, ಪ್ರಧಾನ ಸಂಚಾಲಕರಾದ ಆನಂದ ಶೆಟ್ಟಿ ಭಟ್ನಗರ, ಪ್ರಧಾನ ಕಾರ್ಯದರ್ಶಿಯಾದ ಸತೀಶ್ ದೀಪಂ, ಜತೆ ಕಾರ್ಯದರ್ಶಿಗಳಾದ ಶಮ್ನಾ ರವೀಂದ್ರ, ಚೈತ್ರ ಸಪ್ನಾ, ಗೌರವ ಸಲಹೆಗಾರರಾದ ಚಂದ್ರಹಾಸ್ ಪೂಂಜ ಕಿಲ್ಲೂರು ಗುತ್ತು, ಚಂದ್ರಶೇಖರ್ ಹುಚ್ಚಿಲ್, ವಿದ್ಯಾಧರ್ ಶೆಟ್ಟಿ, ಭಾಸ್ಕರ್ ತೊಕ್ಕೋಟು, ಶ್ರೀಮತಿ ಸುರೇಖಾ ಚಂದ್ರಹಾಸ್, ಪ್ರಕಾಶ್ ಭಂಡಾರಿ, ವಿಜೇತ್ ಪಜೀರ್, ಶ್ರೀಮತಿ ದೇವಕಿ ಉಳ್ಳಾಲ್, ಗಿರೀಶ್ ಕುಮಾರ್ UK, ರವಿಶಂಕರ್ ಸೋಮೇಶ್ವರ, ದೀಪಕ್ ಪಿಲಾರ್, ದಿನೇಶ್ ರೈ ಉಳ್ಳಾಲಗುತ್ತು, ದೇವದಾಸ್ ಕೊಲ್ಯ, ರಾಜು ಗುರಿಕಾರ, ದಿನೇಶ್ ಕಾಜವ, ವಿಜಯಲಕ್ಷ್ಮಿ ಕಟೀಲ್, ಬಾಬು ಶ್ರೀಶಾಸ್ತ ಕಿನ್ಯ, ಮಾಧವಿ ಉಳ್ಳಾಲ್, ಅನಿಲ್ ದಾಸ್, ಚಂದ್ರಹಾಸ್ ಉಳ್ಳಾಲ್, ಧನಲಕ್ಷ್ಮಿ ಗಟ್ಟಿ, ಪುರುಷೋತ್ತಮ ಗಟ್ಟಿ, ಗೋಪಾಲ್ ಕುತ್ತಾರ್, ಉಪಾಧ್ಯಕ್ಷರಾದ ಪ್ರವೀಣ್ ಬಸ್ತಿ, ರೋಹಿತ್ ಉಳ್ಳಾಲ್, ಶಶಿಕಲಾ ಗಟ್ಟಿ, ಗೀತಾ ಹೆಗ್ಡೆ, ಹೇಮಾ ಯು, ಸುಂದರ್ ಚೆಂಬುಗುಡ್ಡೆ, ನಾರಾಯಣ ಕೆರೆಬೈಲ್, ಸಂದೀಪ್ ಮಹಾಲೆ, ಭಗವಾನ್ ದಾಸ್, ಶಿವರಾಮ್ ಸುವರ್ಣ, ಭೂಬಾ ಪೂಜಾರಿ, ಅಜಂತಾ ಪಿಲಾರ್, ಶೇಖರ್ ಕನೀರ್ ತೋಟ, ದೇವದಾಸ್ ಕುಂಪಲ, ರಘು ಉಚ್ಚಿಲ್, ಪ್ರತಿಭಾ ಸಾಲಿಯನ್, ಕೋಶಾಧಿಕಾರಿಯಾದ ಶ್ರೀಮತಿ ಸೌಮ್ಯ ದಿನೇಶ್ ಶರ್ಮಾ, ಕಾನೂನು ಸಲಹೆಗಾರರಾದ ಗಣೇಶ್ ಕೊಲ್ಯ, ಕರುಣಾಕರ್ ಕೊಲ್ಯ, ಗಣೇಶ್ ಕಾಪಿಕಾಡ್, ಕ್ರೀಡಾ ಮತ್ತು ಸಾಂಸ್ಕೃತಿಕ ಕಾರ್ಯದರ್ಶಿಯಾದ ಪ್ರಕಾಶ್ ಚಿಂಪೋನಿ, ಭಜನಾ ಸಂಚಾಲಕರಾದ ವಿಶ್ವನಾಥ್ ಎಲ್ಲಿಯಾರ್ ಪದವ್, ಪ್ರಕಾಶ್ ಕಿನ್ಯ, ಸದಾಶಿವ ಆಚಾರ್ಯ, ಪ್ರಚಾರ ಸಮಿತಿ ಸಂಚಾಲಕರಾದ ರಾಘವ್ ಉಚ್ಚಿಲ್, ದೀಪಕ್ ದಾಸ್ ಕೊಲ್ಯ, ವಿಶ್ವನಾಥ್ ಬಂಟ್ವಾಳ, ಸುಮಂತ್ ಪಂಜಿಕಲ್ಲು ಇಂಚಿತಿ ಪ್ರಮುಖರು ಹೊಸ ಸಮಿತಿದ ಪದಾಧಿಕಾರಿಗಳಾದ ಆಯ್ಕೆಯಾಯರು. ನಂಚಿನ ಮಾತ ದೇವದೇವರನ್ನು ಮನಸ್ಸಲ್ಲಿ ಸ್ಮರಣೆ ಮಂತೊಂದು ನನ್ನ ಮಾತ ಗುರಿಯಾಗ್ಲಿಕ್ಕೆ ವಂದನೆ ಸಲ್ಲಿಸೋ ಒಂದು ಎಡ್ಡೆ ಕೆಲಸಕ್ಕೆ ನಾ ಮಾತೆಲ್ಲ ಮುಲ್ಪ ಸೇರ್ದ ಬಹಳ ಮುಖ್ಯವಾದ ನಮ್ಮ ದಿನೇಶ್ ಶಾಂತಿಯರ್ನ ಒಂದು ನೇತೃತ್ವಡು ಮುಲ್ಪ ಸಾಯಿ ಮಂದಿರ ಪಿಲಾರ್ ಭಾರಿ ಶೋಕದ ಒಂದು ಗುರುಕುಲ್ನ ಒಂದು ಪ್ರತಿಷ್ಠೆ ಮುಲ್ಪ ಆತಂಡು ಯಾನ್ ಕರಿಣ ವಾರಡೆ ಬತ್ತೆ ಬಚ್ಚದನಾಗ ಭಾಳ ಖುಷಿಯಾಂಡು ದೀಪಂ ಪೂರ ಮಸ್ತು ಸರಿ ಎಂಕ್ ದೀಪಂ ಫೋನ್ ಮಂತೀರ ಆಣಿಲ ಎಂಕ್ ಬರೀ ಆಯ್ಜಿ ಯಾನ್ ಗುರುಕುಲ್ಡ ಪಂಡೆ ಒಟ್ಟಾದು ನಾ ಮಾತಿಲ್ಲ ಮುಲ್ಪ ಸೇರಿದ ನಾಲ್ಕು ಪೂರೆಲ್ಲ ಒಂದು ಸಮಾನ ಮನಸ್ಕೇರಿ ಎತ್ತಿಲೆಕ್ಕ ದಯಾದ ಮನಗ ಮಾತಾ ಕ್ಷೇತ್ರ ಅಡ್ಲ ಅವು ಧಾರ್ಮಿಕ ಶೈಕ್ಷಣಿಕ ರಾಜಕೀಯ ಪೂರಾ ಕ್ಷೇತ್ರ ಅಡ್ಲ ಕೆಲಸ ಮಂಚದ ಪುಣಂಚಿನ ಒಂದು ಎಡ್ಡೆ ಮನಸ್ದ ಜನಕ್ಕಳು ನಾ ಮುಲ್ಪ ಸೇರ್ದ ಅಂಚ ನಡೆದವರ ಯಾನು ಯಾಪಲ ಪಣಿಯರಂಡು ಒವೇ ಒಂಜಿ ಕೆಲಸ ಕಾರ್ಯನು ನಮ್ಮ ಮಾತೆಲ್ಲ ನಾ ಮಾತೆಲ್ಲ ಒಂಜಪ್ಪೆ ಜೋಕುಲು ಪಂಪಿನ ಭಾವನೆಡು ನಮ್ಮ ದುಂಪು ಉಂಡು ಐಕ್ ನಮ್ಮನ ಮಾತ ದೇವರನ್ನ ಗುರುಕುಲ್ನ ಆಶೀರ್ವಾದ ಖಂಡಿತವಾದ್ಲ ಐಕ್ ಉಪ್ಪುಂಡು ಅಂಚ ನಡೆದವರ ಭಟ್ರು ಪಲ್ನೆಕನೆ ಆರು ಮಸ್ತ್ ಐತ ಬಗ್ಗೆ ಪ್ರಾಸ್ತಾವಿಕದ ಪಂಡೇರು ಇನ್ನು ಯಾರನ್ನ ಬೇತೆ ಬೇತೆ ಉದ್ದೇಶಲು ಉಪ್ಪು ಮಂದಿರ ಯಾರು ಪನ್ಪಿಣಿ ಯಾಪಲ್ಲ ನಮ್ಮ ಊರುಡು ನಮ್ಮ ಪರಿಸರಡು ಏತ್ ಮಠ ಮಂದಿರ ಅಂಡು ಆತಿ ಎಡ್ಡೆ
ದಾಯಂದು ಬಂದಾಗ ನಮ್ಮ ಇನ್ನು ಸೋಚುದಿನ ಅಲ್ಪನೆ ನಂಗೆ ಎಡ್ಡಂತಿನ ಒಂಜಿ ಸಂಸ್ಕಾರಯುತವಾಯಿನ ಒಂಜಿ ಮೌಲ್ಯಾಧಾರಿತವಾಯಿನ ಒಂಜಿ ಧರ್ಮ ಶಿಕ್ಷಣ ನಮಗೆ ಕೊರತೆ ಆಯಿ ನಡೆದವರು ನಾವು ಮಸ್ತ್ ವಿಚಾರ ನಮ್ಮ ಪಿರಬುರ್ದ ಆ ರೀತಿದ ಕೆಲಸ ಕಾರ್ಯಲು ಧರ್ಮ ಕಾರ್ಯಲು ಮುನ್ಪ ಆಪುಂಡ ಖಂಡಿತವಾದ್ಲ ನಮ್ಮ ಐಕ್ ಎಡ್ಡೆ ರೀತಿಡು ಸಹಕಾರ ಕೊರ್ಪುಣಂಚಿನ ನಮ್ಮ ಧರ್ಮಲ ಉಂಡು ಒಟ್ಟಾದು ಇನಿ ಬಾರಿ ಖುಷಿದಾನೆ ಅಂತ ಬಂದಾಗ ಎಂಕಲ್ನ ಸುರೇಶ್ ಭಟ್ನಗರ ಎಂಕಲ್ ಮಾತ ಕೆಲಸ ಅಲ್ಲ ಮಾತು ಬೆತೆ ವಿಚಾರ ಒಟ್ಟಾಪುಣಕ್ಕಳು ದೇವತಾ ಕಾರ್ಯವಾಡು ಅವು ಬೆತೆ ಬ್ರಹ್ಮ ಕಲಸದವಾಡು ಒಯ್ಟ್ಲ ಅಂಚೆ ಇನಿ ಐನು ಅರೆಂಡು ನಮ್ಮ ಈ ಮಂದಿರದ ಒಂದು ಸೇವಾ ಸಮಿತಿ ಮತ್ತು ಸೇವಾ ಸಮಿತಿಗೆ ನಮ್ಮ ಅರೆಂಡು ಅಧ್ಯಕ್ಷದ ಬಾರಿ ಮಾತೆಲ್ಲ ಒಮ್ಮನಸದ ಆಯ್ಕೆ ಮುಂಚದ ಅರ್ನ ಒಂದು ನೇತೃತ್ವಡು ಮುಲ್ಪ ಸೇರ್ದಿನಕ್ಲು ಪೂರ ಅರ್ನ ಊರಿಂದತ್ತು ನಾವು ಮಾತೆರ್ಲ ಒಟ್ಟಾದು ಒಂಜಾದು ಈ ಒಂಜಿ ಮಂದಿರದ ಶ್ರೇಯಾಭಿವೃದ್ಧಿ ಮಂತೊಂದು ಪೋಂಡ ಗುರುಕುಲ ಪಿರವಡ್ದು ನಮ್ಮ ಕೆಲಸ ಮನ್ಪೋಡ್ದನ ಗುರುಕುಲ ಆಶೀರ್ವಾದ ಬೋಡು ಆ ಆಶೀರ್ವಾದನ ಗೆತ್ತೊಂದು ನಮ್ಮ ಒಟ್ಟಾದು ಒಂಜಾದು ದುಂಪೋಯಿ ಇಂದು ಪಂಪಿನ ಪಾತ್ರೆಯನ್ನು ಪಣೊಂದು ಈ ಕಾರ್ಯಕ್ರಮಕ್ಕೆ ಶುಭ ಕೋರೊಂದು ನಮಕ್ಕಲ ಮುನ್ಪು ಬಚ್ಚದ ಎರಡು ಪಾತ್ರೆ ಬೊಕ್ಕ ಈ ಸಮಿತಿಯಲ್ಲಿ ಸೇರಿ ಅವಕಾಶ ಮಂತು ಕೋರಂಚ ನಿಕ್ಲೆ ಮಾತೆರೆಗ್ಲ ಅಭಿನಂದನೆ ಸಲ್ಲಿಸೋದು ನನ್ನ ಪಾತ್ರ ನಂತು ಹಿಂಗೆ ಭಾಷಣ ಮಲ್ದ ಗೊತ್ತಜ್ಜಿ ಆಂಡಲ್ ಸತೀಶ್ ಅಣ್ಣೆ ಬೇರೆ ಬಿಡಿಜೇರು ಗಡಿ ಫೋನ್ ಮಲ್ದೊಂದು ಇತ್ತೇರು ಅಂಚಾನ ಪ್ರಥಮ ಬರ್ಪಣ ಈ ಜಾಗಕ್ಕೆ ಆ್ಯಂಡ್ ನೆಟ್ ನಮ್ಮ ಮೊಬೈಲ್ಡು ತೊಗೊಂದಿಲ್ಲ ಟಿ ವಿಡು ತೊಗೊಂದಿಲ್ಲ ಆ್ಯಂಡ್ ಇನಿ ದಾದನ ಇಡೀ ಬತ್ತದ ನಮ್ಮ ಇನಿ ಕುರುಕುಲಿನ ತೂಪಣಂಚಿನ ಆ ಭಾಗ್ಯ ತೆಗೆದುಂಡು ಐತೊಟ್ಟಿಗೆ ಇನ್ನು ಸೇವಾ ಸಮಿತಿ ಬಣ್ಣದೊಂಜಿ ಇಂಜಿನ ಸಮಿತಿ ಮಲ್ತದೇರ ಅವು ಪೊರ್ಲುಡು ಮಾತೆರಪ್ಪ ಸೇರಿದ ಎಡ್ಡೆ ರೀತಿಯಲ್ಲಿ ಕೊಣೋದು ಅವ್ರನ್ನ ವರ್ಷದ ವಾರ್ಷಿಕೋತ್ಸವ ಎಂಜಿನ ಉಂಡ ಇನ್ನು ನಮ್ಮ ಮಾತೆರಪ್ಪ ಸೇರಿದ ಒಟ್ಟಿಗೆ ಬಾರಿ ಪೊರ್ಲೋಡು ಮಲ್ಪುಗ ಬಣ್ಣದು ಆ ದೇವರಡ ಏನು ಪ್ರಾರ್ಥನೆ ಮಲ್ತದೆ ಎರಡು ಪಾತ್ರ ಉಂಟವೆ. ನೂತನ ಸಮಿತಿ ಸೇವಾ ಸಮಿತಿ ರಚನೆದ ಈ ಒಂಜಿ ಅಧ್ಯಕ್ಷರಾದ ಈತನಂಚಿನ ಸುರೇಶ್ ಭಟ್ನಾಗರ್ರೆ, ಚಂದ್ರಾಸ್ ಪೂಂಜರೆ, ರವೀಂದ್ರ ಓಳಿದೊಟ್ರೆ, ಧರ್ಮದರ್ಶಿಲಾಯನಂಚಿನ ದಿನೇಶ್ ಶರ್ಮೆರೆ, ಸುರೇಖರೆ, ಎಂಕ್ಲ ಹಿರಿಯರು ದೇವಕ್ಯಕ್ಕ, ಅಮಿತಾ, ಸುಂದರಣ್ಣೆ, ನಮ್ಮ ಜಿತೇಂದ್ರ ಶೆಟ್ರು ಬಕ್ಕ ಚಂದ್ರಿಕಾ ರೈ, ನಮ್ಮ ಭಾಸ್ಕರ್ ತೊಕ್ಕೋಟು ಬಕ್ಕ ಸೇರ್ನಂಚಿನ ಮಾತ ಎನ್ನ ಆತ್ಮೀಯರೇ ಬಾರಿ ಒಂಜಿ ಸಂತೋಷದ ಕಾರ್ಯಕ್ರಮ. ರವೀಂದ್ರಣ್ಣೆ ಪನ್ಲೆಕ್ಕನೆ ನಮ್ಮ ಹಿಂದೂ ಸಮಾಜದ ಒಳಿತಿಗೋಸ್ಕರ ನಮ್ಮ ಧರ್ಮದ ಕಾರ್ಯಕ್ರಮ ನಡುತ್ತರ ಬಾರಿ ಎಡ್ಡೆ ಅಂತ ಪನ್ಪಿನ ಪಾತ್ರೆಯನ್ನು ಪಂಡೆರು. ಇನಿ ಅನ್ಯಮತೀಯರು ಅಕ್ಲ ಧರ್ಮದ ಪರಿಪಾಲನೆ ಮಲ್ತೊಂದು ಒಂಜಾತ್ ಅಕ್ಲ ಧರ್ಮ ಕ್ಷೇತ್ರನು ಐತೊಟ್ಟಿಗೆ ಮದ್ರಸದಂಚಿನ ಅಕ್ಲ ಶಿಕ್ಷಣ ಕೊರಪನಂಚಿನ ಧಾರ್ಮಿಕ ಮೌಲ್ಯದ ಶಿಕ್ಷಣ ಕೊರಪನಂಚಿನ ಕಾರ್ಯಕ್ರಮನ ಮಲ್ತೊಂದು ಉಲ್ಲೇರು. ಅಂಚಾದುಪ್ಪನಾಗ ನಮ್ಮ ಬಾರಿ ದೇಶಡು, ನಮ್ಮ ರಾಜ್ಯಡು, ನಮ್ಮ ಜಿಲ್ಲೆಡು ಬಾರಿ ಜನಸಂಖ್ಯೆ ಉಪ್ಪುನಂಚಿನ ಹಿಂದೂ ಸಮಾಜ ಇನಿ ಒಟ್ಟಾದು ಒಂಜಾದು ನಮ್ಮ ಬೇತೆ ಜಾತಿ ಇತ್ತಂಡಲ ನಮ್ಮ ಮಾತ ಒಂಜಿ ಹಿಂದೂ ಧರ್ಮದ ಭಾವಡು ಕೆಲಸ ಮಲ್ತ ನಂಡ ಖಂಡಿತವಾದ್ರೆ ನಾನು ದುಂಬುದ ದಿನಕುಲೆಡು ಮಠ ಮಂದಿರಗಳನ್ನು ನಮ್ಮ ಧರ್ಮನು ಒರಿಪುನಂಚಿನ ಕಾರ್ಯನು ಮನ್ಪೋಲಿಯಿಂದ ಪನ್ಪಿನ ಒಂಜಿ ಅಭಿಪ್ರಾಯನು ಪಾತಿರೊಂದು. ಇನಿ ದಿನೇಶ್ ಶರ್ಮೆರು ಒಂಜಾತ್ ಆರ್ನ ಚಿಂತನೆಲ್ಲ ಪಂಡೇರು. ಆರ್ನ ಅಮ್ಮೆರು ಆರಾಧನೆ ಮಲ್ತೊಂದು ಇಪ್ಪಿನಂಚಿನ ಶಾಯಿ ಮಂದಿರದ ಆ ಒಂಜಿ ಆರಾಧನೆಯನ್ನು ಇನ್ನು ಒಂಜಾತ್ ಜನಕುಲೆಗ್ ಬಾರಿ ಅಕ್ಲನ ಒಂಜಿ ಆ ಸೇವೆ ಹಿಡ್ದಾದ್ರೆ ಬಾರಿ ಜನಕುಲೆಗ್ ಇನಿ ಉಪಕಾರ ಆತನೆಲ್ಲ ಪಂಡೇರು. ಅಂಚ ದಿನೇಶ್ ಶರ್ಮೆರು ಒಂಜಾತ್ ಜಾಗಡ್ ಪನ್ಪುನ ನಾನು ಕೇಂಡೆ ಆರ್ನ ಪ್ರಶ್ನೆ ಚಿಂತನದ ಮುಖಾಂತರ ಒಂಜಾತ್ ಕಷ್ಟಕಾರ್ಪಣ್ ನಡೆ ಇತ್ತನಂಚಿನ ಮಸ್ತ್ ಜನಕುಲೆಗೆ ಪರಿಹಾರ ಕೊಲ್ತನಂಚಿನ ಒಂಜಿ ವ್ಯಕ್ತಿ ಅಂತ ಕೇಂಡ ದಿನೇಶ್ ಶರ್ಮೆರು. ಅಂಚಾದ ಈ ಬಾಗಡ್ ಆರೆಗ್ ಪನೋಲಿ ಪಂಡೇರ ಕಡೆ ದಯಮಂಡ ಒಂಜಿ ಎನ್ನ ಪೂಜೆ ಪುರಸ್ಕಾರ ಎನ್ನ ಖಾಲಿ ವೃತ್ತಿ ಕ್ಷೇತ್ರವನ್ನು ಮಾತ್ರ ಮಲ್ಪುನ ಹತ್ತು ಒಂಜಿ ವಿಶಾಲವಾಯಿನಂಚಿನ ದೃಷ್ಟಿಕೋನ ದೀದು ಜನಕುಲೆಗೆ ಹಿಡ್ದು ಒಲಿತಾವಡನ್ನು ಪನ್ಪಿನಂಚಿನ ಒಂಜಿ ಇಚ್ಛೆಯನ್ನು ವ್ಯಕ್ತಪಡಿಸಿರು. ದಯಪಂಡ ಒಂಜಾತ್ ಆರ್ನ ಕುಟುಂಬಕ್ಕೆ ಸೀಮಿತವಾದ ಮಲ್ದಿಜರು ವಿಶಾಲವಾದ ಇನ್ನು ದೃಷ್ಟಿಕೋನ ದೀದು ಇನ್ನು ಹಿಂದೂ ಸಮಾಜ ಎಡ್ಡಾವಡು ಅತ್ತಂದೆ ಬತ್ತನಕ್ಲಿಗೆ ಮಾತೆರಗ್ಲ ದಾಂಡ್ಲ ಒಲಿತಾವಡನ್ನು ಪನ್ಪಿನಂಚಿನ ಕೆಲಸವನ್ನು ಮಲ್ದೇರು. ಅಂಚ ನಮ್ಮದಾದ ಇನ್ನು ಸಮಿತಿ ರಚನೆ ಅಂಡಿ ನಮ್ಮ ಅಳಿಲ ಸೇವೆ ಮಾತ್ರ
ಆರು ಮಲ್ಪುನಂಚಿನ ಎಡ್ಡೆ ಕಾರ್ಯಗೆ ದಿನೇಶ್ ಶರ್ಮೆರೆಗೆ ಆ ಉದ್ದೇಶನ ಸರಿಯಾದ ಅನುಷ್ಠಾನ ಮಲ್ಪರೆಗೆ ಸಾಧ್ಯ ಉಂಡು ಪನ್ಪಿನ ಪಾತೆರಡು ಖಂಡಿತವಾದ್ರ ದಿನೇಶ್ ಶರ್ಮೆರೆ ಎಂಕ್ಲ ಪರಿಪೂರ್ಣವಾಯಿನ ಸಹಕಾರ ನಂಗೆ ಉಂಡು ನೀರು ದಾದ ಎಡ್ಡೆ ಕಾರ್ಯಕ್ರಮ ಮಲ್ತೊಂದುಲ್ಲರು ಖಂಡಿತವಾದ್ರೆ ಅವು ಯಶಸ್ವಿ ಆವೊಂದು ಪನ್ಪಿನ ಆ ಒಂಜಿ ಇಚ್ಛೆನ ವ್ಯಕ್ತಪಡಿಸು ದೇವರು ಸಂಪೂರ್ಣ ಅನುಗ್ರಹ ತಿಕ್ಕಾಡಿಂದ ಪನ್ಪಿನ ಪಾತೆರದೊಟ್ಟಿಗೆ ಎನ್ನ ಪಾತೆರಂತ ಜೈ ಹಿಂದ್ ಜೈ ಭಾರತ್. ಸಾಯಿಬಾಬಾ ಮಂದಿರದ ಹಿತದೃಷ್ಟಿಯನ್ನು ದುಂಬುದಿ ಒಂಜಿ ಸೇವಾ ಸಮಿತಿ ಇನ್ನು ನಿರ್ಮಾಣ ಆಗ್ತಂಡೆ. ನಮ್ಮ ಮಾತೆರಲ್ಲ ಇಚ್ಛೆದಂತೆ ಇಚ್ಛೆದಲಕನೇ ಅಧ್ಯಕ್ಷರಾದ ಸುರೇಶ್ ಭಟ್ನಗರ್, ಕಾರ್ಯಾಧ್ಯಕ್ಷರಾದ ರವೀಂದ್ರ ಶೆಟ್ಟಿ, ಪಕ್ಕ ನಮ್ಮ ತಂಡ ದೇವರನ ಕೆಲಸ ಅಂದ ಪಣ್ಣಗ ಲೆಪ್ಪುಣಗ ಬರ್ಪುಣ ನಮ್ಮ ಜವಾಬ್ದಾರಿ, ಅವು ನಮ್ಮ ಗೌರವ. ವಿಶೇಷವಾದ ದಿನೇಶ್ ಶರ್ಮೇರ್ ಪಣ್ಲೆಕ್ಕನೇ ನಮ್ಮ ಸತೀಶ್ ದೀಪಮ್ಗೆ ಪ್ರಧಾನ ಕಾರ್ಯದರ್ಶಿ ಜವಾಬ್ದಾರಿ ಕೊರಿಯರು ಮಾತೆಲ್ಲ ಅವು ಭಾರಿ ಎಡ್ಡ ಆಯ್ಕೆ ದಯಪಂಡ ನಿಷ್ಕಲ್ಮಶವಾದ ಸಾಮಾಜಿಕ ಜೀವನಡು ಓಲು ನಮ್ಮ ಸ್ವಾರ್ಥಜ್ಜಂದ ಕೆಲಸ ಮಲ್ಪುವ ಅವಳು ದೇವರುಪ್ಪೇರು ಸ್ವಾರ್ಥ ನಮ್ಮ ಇಲ್ಲಲ್ಲಿ ದೀದೇ ಬರೋಡು ಅಂಚಾದ ಪುನಗ ಸತೀಶ್ ಆ ಬಗ್ಗೆಡು ಖಂಡಿತವಾದ ನ್ಯಾಯಯುತವನ್ನು ಕೆಲಸ ಮಲ್ಪೇರು ಬಂದ್ಬಿಟ್ಟು ಡೌಟ್ ಇಚ್ಚು ನಮ್ಮ ನ್ಯಾಯಯುತವಾದ ದೇವರನಂಚಿ ಶ್ರದ್ಧೆ ಭಕ್ತಿರ ಕೆಲಸ ಮಂತ್ರ ಖಂಡಿತ ಆ ಕ್ಷೇತ್ರಲ ಎಡ್ಡಾಪ ನಮ್ಮಲ್ಲ ಎಡ್ಡಾಪ ನಂಗೆ ಲಾಭ ಉಂಟಾಯ್ತು. ಜೀವನದ ಪ್ರತಿ ಹಂತೊಡ್ಲ ಕರ್ಮ ಸಿದ್ಧಾಂತೋಡೆ ನಾವು ಬದುಕುನಿ ನಮ್ಮ ಎಡ್ಡೆ ಮಂತ್ರನ ಖಂಡಿತ ಎಡ್ಡೆನೇ ಆಪುನಿ ಹಾಲು ಮಂತ್ರನ ಎಡ್ಡೆ ಆಪುಂಡ ಸಾಧ್ಯನೇ ಇಚ್ಚಿ ಇಂದು ಮಾತ್ರ ಅನ್ವಯಿಸು ಅಂಚಾದ ಪುಣ ಸನಾತನ ಹಿಂದೂ ಧರ್ಮಗೂ ಪ್ರೇರಣೆ ಆಪುಣ ಪೂರಕ ಆಪುಣ ಅಂಚಿನ ಇಂಚಿನ ಕೆಲಸಲಾನಗ ಎಂಕುಲು ಬರೋ ಭಾರಿ ಉಮೇದು ಭಾಗವಹಿಸಿನ ನಮ್ಮ ಜವಾಬ್ದಾರಿಲ್ಲ ನಮ್ಮ ಧರ್ಮಲ ರವಿಯನ್ನ ಉಚ್ಚಿಲ್ರೆ ನಮ್ಮ ಜವಾಬ್ದಾರಿ ಚಂದ್ರಾಸಣ್ಣೆ ಒಂಜಿ ಕ್ಷೇತ್ರದ ಅಧ್ಯಕ್ಷರಾದ್ಲ ಮಸ್ತ್ ಕೆಲಸ ಮಂತಾರೆ. ಸುರೇಶ್ ಭಟ್ನಗರ್ ನಿರಂತರ ಚೂರುಂಬಡುಪ್ಪು ಐಕೆ ದುಂಬುಲ ಮಸ್ತ್ ಕೆಲಸ ಮಂತಾನೆ ಮಸ್ತ್ ಜವಾಬ್ದಾರಿಲ್ಲ ವಹಿಸಿನಕ್ಕೆ ನಾವು ಮಾತಿರಲ್ಲ ಏನು ಆರಂದ ಪನ್ಪುಜಿ ಮುರಣಿ ನಮ್ಮ ಭಾಸ್ಕರನ್ನೆಲ್ಲ ಮಲ್ಲ ಜವಾಬ್ದಾರಿಲ್ಲದೊಂದು ಕೆಲಸ ಮಂತನಾರು ಮಾತಿರಲ್ಲ ಚಂದ್ರಿಕಕ್ಕ ಸುರೇಖಕ್ಕ ಮಾತಿರಲ್ಲ ಏನು ದಾಯ ಪನ್ಪೆ ಪಂಡ ನಮ್ಮನ್ನು ಲೆಪ್ಪುಣಗ ನಮ್ಮದಾದ ಕೆಲಸ ಅಂದು ಫಸ್ಟ್ ತಿರಿಯೊಂದು ಇಂಚಿನ ಕೆಲಸ ಪಣ್ಣಾಗ ಖಂಡಿತವಾದ ಉಚ್ಚಿಲ್ರ ಪಾತೆರ್ನ ಪಂಡೇರು ಇತರ ಧರ್ಮದಕ್ಕಲು ಖಂಡಿತವಾದ ನಮ್ಮೆದ್ದು ಜಾಸ್ತಿ ಅಕ್ಕಲು ಮೋಟಿವೇಟೆಡ್ ಆಡು ಉಳ್ಳೇರು ತಪ್ಪತ್ತು ಉಪ್ಪಾಡು ನಮ್ಮ ಮನ್ಪುಗ ನಂಗೆ ಬೋಡಾದು ನಮ್ಮ ಜೋಕ್ಲೆಗೆ ನಮ್ಮ ಪೀಳಿಗೆಗೆ ಬೋಡಾದು ನಮ್ಮ ಧರ್ಮ ಸಂಸ್ಕರಣ ತೋಜ ಏರ್ಬಾರ್ದು ನಾವು ಮಲ್ಪಗ ಏರ್ಲ ಮಲ್ಪೋಲಿ ಭಾರತ ದೇಶೋಡು ಏರೆಗಳ ವಿರೋಧ ಅಜ್ಜಿ ನಮ್ಮದಾದ ನಂಗೆ ಹೆಂಚಿನ ಕಲ್ಪಾದೇರಿಂದ ಪನ್ಪುಣೆ ನಮ್ಮ ಮಲ್ಪೋಡು ನಮ್ಮದಾದ ನಮ್ಮ ಏರಳ ದೂರ ಮನ್ಪುಣ ದ್ವೇಷ ಮನ್ಪುಣ ಒರಿಯಾಗು ಆಗು ಚಾಲೆಂಜ್ ಆದು ಹಾಗೆ ಹಟೋಕಾದ ಮಲ್ಪುಣದ್ದು ದೇವರನ ಸಾನ್ನಿಧ್ಯ ಸಾಯಿಬಾಬಾನ ಸಾನ್ನಿಧ್ಯ ನಮ್ಮ ಭಾಗ್ಯ ನಂಕಲ ನಮ್ಮಲೊಂದು ಕಿಂಚಿತ್ತು ನಿರಂತರ ಸಾಮಾಜಿಕ ಜೀವನಡೆ ಒಪ್ಪುಣಕ್ಲು ಎಂಗೆ ಸುರುಕಾದ ಕ್ಷಮೆಗೇನು ದಯಪಂಡ 4 ಗಂಟೆಯಲ್ಲೇ ಇದ್ದೀರಿ ಯಾನು 4 ಗಂಟೆಗೆ ಬರ್ಪುಣ ಜನ ಯಾನೊಂದು ಸಂಘನಿಕೆ ಇದ್ರೆ ಒಂಜಿ ಬೈಟ್ ಅಕಡಿತ್ತೆ ಏನು ಅವಳು ಪಣೊಂದಿಲ್ಲ ಹೆಂಗೆ ಕೊಂಚ ಪೋಯರುಂಡು ಮಾರ್ರೆ ನಿಕ್ಲೆ ಗೊತ್ತುಂಡು ಲಕ್ಕೆರ ಬಜ್ಜಿ ಬೈಟ್ ಅಕಡು ಕುಳ್ಳ ಸಂಘದ ಯಾನು ಎನ್ನೆ ಎಂದು ಪೂರ ಮುಗಿದು ಅಟ್ಲೀಸ್ಟ್ ಮುಗಿದ್ನಲ್ಲ ಯಾರು ಬತ್ತ ಬೋಡೊಂದು ಬೈದಿನಿ ಮುಗಿಂಡಲ್ಲ ಯಾನು ಲೈದಿನಕ್ಕೆ ಬತ್ತ ಬೋಡೊಂದು ಬೈದಿನಿ ಒಂಜಿ ಕೈ ಮುಗಿದು ಪೋಯ್ದು ನೋಡಿ ಭಜನದ ಒಂಜಿ ಕಾರ್ಯಕ್ರಮ ಇತ್ತು ನಾನು ಯಾನು ಬೈದೆ ಅಂಚಾದುಪ್ಪನಾಗ ಎಡ್ಡೆ ಕೆಲಸ ಮಲ್ಪುನೆಟ್ಟು ನಮ್ಮ ಒಂದೇ ಜನ ಸೇರ್ದ ನನ್ನ ಮಸ್ತ್ ಜನ ನಮ್ಮ ಸೇರಾಗ ಈ ಕ್ಷೇತ್ರ ಅಭಿವೃದ್ಧಿ ಆವಾಡು ಒಂದು ಅಭಿವೃದ್ಧಿ ಆದ ಒಂಜಿ ಶಕ್ತಿ ಕೇಂದ್ರ ಆವಾಡು ಒಂದು ಶಕ್ತಿ ಕೇಂದ್ರ ಆವಡು ಎಡ್ಡೆ ಜ್ಞಾನ ಎಡ್ಡೆ ಚಿಂತನೆ ಕೊರ್ಪುಣ ಒಂದು ಶಕ್ತಿ ಕೇಂದ್ರ ಒಂದು ಆವಡು ಪಂಪ ನಮ್ಮ ಮಾತಿನ ಆಶಯ ಒಪ್ಪುಣು ನಮ್ಮ ಪ್ರೀತಿ ಒಪ್ಪುಣ ಇಟ್ಟು ಬೆತೆ ದಾಲ ಸ್ವಾರ್ಥ ಹೆಚ್ಚಿ ಬೆತೆ ದಾಲ ಲಾಭ ಹೆಚ್ಚಿ ಈ ವ್ಯವಸ್ಥೆ ಪುರ್ಲಾಂಡ್ರೆ ನಮ್ಮ ಗಟ್ಟಿಯಾಯ ನಂಗೆ ಶಕ್ತಿ ಬತ್ತನು ಈತೆ ಆ ದೃಷ್ಟಿಡು ದಿನೇಶ್ ಶರ್ಮೇರಿ ಎಡ್ಡೆ ಕೆಲಸ ಮಲ್ಪಾಡು ನಂಗೆ ಸಾಕಾರ ಕೊರ್ಪ ಭಾಗ್ಯ ಕೊರಡಾರು ಯಾನು ಈತೆ ಪಂಪು ಮಾತೆರೆಗಳ ಆಪುಜಿ ಸುಲಭಜಿಂದು ಮನಸ್ಸುಪ್ಪುಂಡು ಆವಡತ್ತ ಟೈಮ್ ಬೋರ್ಡತ್ತ ಎಡ್ಡೆ ಮಂಡೆಲ್ಲ ಅಂತ ಸಮಾಧಾನ ಇದ್ದಿನ ಬರ್ರೆ ಆಪಣ ಚಂದ್ರಶೇಖರನ ಬರ್ರೆ ಆಪಣ ಮಂಡೆ ಟೆನ್ಷನ್ ಇತ್ತಿನ ಲೇದಿಯರ್ ಮಾರೆ ನಮ್ಮ ಕುಳ್ಳುಗಾನ್ ಅಪ್ಪಗಣ ನಂಗೆ ಎಡ್ಡೆ ಒಂಜಿ ಮಂಡೆಡು ಶಾಂತಿ ಲಬೋಡು ನೆಮ್ಮದಿ ಲಬೋಡು ಅವು ಪೂರ ಆ ದೇವರೇ ಕರುಣಿಸಾವಳು
ಆ ದೃಷ್ಟಿಯಲ್ಲಿ ಸಮಾಜದ ಕೆಲಸ ಮಾಡೋ ಶಕ್ತಿ ನಂಗೆ ದೇವಿರ ಕೊರಡು ಈ ಜಾಗೆ ಅಭಿವೃದ್ಧಿ ಆವಡವನ್ನು ಪಾತ್ರದೊಟ್ಟಿಗೆ ಹೊಸ ತಂಡೋಗು ಬೊಕ್ಕ ನಮ್ಮ ಶರ್ಮೇರಿನ ಚಿಂತನೆಗೆ ಪೂರಕಾಪನ ಪೊರ್ಲುದ ವಾತಾವರಣ ಮೂಲ ನಿರ್ಮಾಣ ಆಡು ಸತೀಶರು ಎಡ್ಡೆ ಕೆಲಸ ಮಲ್ಪಡಾರಿಗೆ ಎಡ್ಡೆ ಸಮಯ ಕೊರಡು ದೇವರ ಶಕ್ತಿ ಕೊರಡು ಮಸ್ತ್ ಆರು ಎಂಚಿನ ಪನ್ಪಿರ್ತುಲೆ ಆ ಒಂಜಿ ನೆನಪು ಮನ್ಪುಣ ಸಂಪರ್ಕ ತಪ್ಪಾರೆ ಸಾಧ್ಯನೇ ಇಜ್ಜಿ ಅಂಚಿನೊಂಜಿ ಯಾರನ್ನ ಬಿಗಿ ಹಿಡಿತ ಎಡ್ಡೆ ಕೆಲಸ ಹೋಗು ಎಡ್ಡೆ ಚಿಂತನೆ ನಂಗೆ ಖುಷಿ ಅವು ನಂಗೆ ಹೆಮ್ಮೆ ಅವು ನಂಗೆ ಗೌರವ ಅಂಚಿನ 10 ಜನ ಈ ಸಂಸ್ಥೆದು ಪುಟ್ಟಡು ಸಮಾಜಗೂ ಕೂಡ ಇರುವ ಕಡೆ ಇಂಚಿನ ಕಾರ್ಯಕ್ರಮ ಆಡು ಹಿಂದೂ ಸಮಾಜ ಬೆಳೆವಾಡು ಬೆಳಗಡೆ ಪಣ್ಣ ಪಾತ್ರದೊಟ್ಟಿಗೆ ಎನ್ನ ಖುಷಿ ನಿಖಲ್ ಡ್ಯಾನ್ ಪಟ್ಟನ್ವೆ ಧನ್ಯವಾದ ಪೂರೇ ನಮಸ್ಕಾರ ಇನ್ನು ಧಾರ್ಮಿಕ ಕ್ಷೇತ್ರಗೆ ಯಾನು ಜತ್ತಿನ ಮಂಡ ಸುರೇಶ್ ಭಟ್ನಗರ್ದಾದ್ರ ಸುರೇಶ್ ಭಟ್ನಗರ್ ಚಾಮುಂಡೇಶ್ವರಿ ಒಂಜಿ ಜವಾಬ್ದಾರಿ ಹಿಡಿತಾರೆ ಆರು ಪಂಡೇರಿ ಈ ಸಾರಿ ಇದು ಜವಾಬ್ದಾರಿ ದೆತ್ತ ನೋಡಿ ಮುಲ್ತಾ ಬೊಕ್ಕ ರೆಗ್ಯುಲರ್ ಖುಷಿ ಆಂಡೆನ ಜವಾಬ್ದಾರಿ ದೆತ್ತಂದ ಇವಾಗ ಒಂಜಿ ಸಮಾಜ ಅಥವಾ ಆ ಏರಿಯಾ ಹಿಂದುಳಿದ ವರ್ಗಗಳು ಪ್ರತಿ ಆ ಏರಿಯಾಗಳ ಪೋಪು ಜರ ಸಮೂಹ ಸಹಭೋಜನದ ಮಲ್ಪದಿನ ಒಂಜಿ ಕ್ಷೇತ್ರ ಆದಿತ್ತನ ಆ ಜಾಗೆ ದುಂಬು ಹಂಗೆ ಒಂಜಿ 5 ವರ್ಷ ದುಂಬು ಆಂಡ ಐತ್ಯ ಮಸ್ತ್ ಬದಲಾತನು ಯಾನ್ ಮಸ್ತ್ ಐಕ್ ಇಂಪಾರ್ಟೆನ್ಸ್ ಕೊರ್ನತ್ತೆ ಪ್ರಾಮುಖ್ಯತೆ ಕೊರ್ನಿ ಬಂಡ ಅಲ್ಪಲ ಪೂರೆರ್ಲ ಸೇರಿಯರು ಆ ಒಂಜಿ ಕಾರ್ಯಕ್ರಮ ದೀಪಂ ಐತ ಮುಖ್ಯ ನೇಟಿತೇರು ಅವು ಯಶಸ್ವಿ ಆಂಡ್ ಇದು ಯಾನು ಬಂದಂಗನೆ ಬಟ್ನಗರ ಯಾನು ಅಲ್ಪ ಮಲ್ತೆ ನಾನು ಎನ್ನ ಪುದರ್ ಮೀನು ಪನೋಡ್ಸಿ ಯಾನು ಮೂಲ ಕುಲೊಂದಿಪ್ಪು ಅಂದು ಅಂಡ ಲೆತ್ತೇರು ಮೇರ್ನ ದಿನೇಶ್ ಶರ್ಮೇರು ಅಲ್ಪ ಬತ್ತಿತ್ತೇರು ಅರ್ನ ಸಲಹೆ ಸೂಚನೆ ಅಲ್ಪ ಭಾರಿ ಇಂಪಾರ್ಟೆನ್ಸ್ ಆದಿತ್ತು ನಿಮಗೆ ಗೊತ್ತಿಪ್ಪ ಅಂದು ನಮ್ಮ ಕೆಲವೊಂದು ಸಂದರ್ಭಡು ಬಟ್ನಾಗ್ಲು ಒಂಜಿ ಲೀಸ್ಟ್ ಕೊರ್ಪೇರು ಮಲ್ಲ ಅವು ಒಂಜಿ 2-3 ಲಕ್ಷದ ಆದಿಪ್ಪುಂಡು ಆ ಬಜೆಟ್ ನಮ್ಮ ಇಪ್ಪುಜಿ ಅದು ವನಸ್ತವಾಡು ಅದು ಪೂಜಾ ಕೈಂಕರ್ಯದವಾಡು ಅಂಡ್ ಆ ರೈನ್ ಭಾರಿ ಒಂಜಿ ಕಡಿಮೆ ಶಾರ್ಟ್ ಔಟ್ ಮಲ್ತು ಕೊರಿಯರು ಈತಿ ಅವು ಒಂದು ಅವು ಆ ದೇವಸ್ಥಾನಕ್ಕೆ ಭಾರಿ ಹೆಲ್ಪ್ ಆತಂಡು ಪೂರ ಯಾನು ಕುಡೊಂಜಿ ವಿಷಯ ಏನು ಅನ್ಪೆ ಅಲ್ಪ ಬಟ್ನಗ್ಲೆಗೆ ಒಂಜಿ 90,000 ಬಿಲ್ ಅದು 1,20,000 ಬಿಲ್ ಮಾಡ್ಯಾರು ಅಲ್ಪಲ್ಲ ಪನ್ಪೇರು ಅಕ್ಲು ಪಂಡೇರು ಎಂಕ್ಲು ಕಷ್ಟಪತ್ತದು ಅಡಿಗೆ ಮಲ್ತೊಂದುಲ್ಲ ಎಂಕ್ಲನ್ನ ನೇಟು ಇಂಕ್ಲು ಚರ್ಚೆ ಮಲ್ಪುವಾರು ಅಡಿಗೆ ಮಲ್ತಿನೆಟ್ಟು ಆಂಡ ಭಟ್ನಕುಲು ಮಸ್ತ್ ಪೂಜೆ ಮಲ್ತೇರು 5 ಎಡ್ಡೆ ಬೇಲೆ ಎಂಕ್ಲು ಮಲ್ತದ ಆಂಡ ನೀಕುಲು ಎಂಕ್ಲೆಡೆ ಚರ್ಚೆ ಮಲ್ಪುವಾರು ಚರ್ಚೆ ಮಲ್ಪುಜಾರಂದು ಕುಲೆ ಮೂಲು ಒಂಜಿ ಉದ್ದೇಶ ಉಂಡು ಅಲ್ಪ ನಮ್ಮ ಸಮಾಜ ಉಪ್ಪೋಡುದಾಂಡ ಅಲ್ಪ ಏರೆಗ್ಲ ತೊಂದರೆ ಆಗೋದಿಲ್ಲ ಅಕ್ಲನ ಬಜೆಟ್ದ ಉಲಾಯಿಡ್ ಪೋಪು ಲಕ್ಕನ ಬಿತ್ತೆ ಶರ್ಮೇರು ಮೇರನ ಒಂಜಿ ಶಕ್ತಿ ಸಾಮರ್ಥ್ಯ ಎತ್ತು ಮೀರ್ದು ಮಲ್ತದ ಈ ಒಂಜಿ ಕಟ್ಟಡ ಮಲ್ತಾರೆ ಇಂಕ ಹೆಚ್ಚೆ ಬೇಲೆಜಿ ನೆಟ್ ಬೇಲೆದಲ್ಲ ಅವಲ್ಲ ಕಟ್ಟಡ ಎಂಕ್ಲು ಬೋದು ಅವಳು ಡೊನೇಷನ್ ಮಲ್ಪೋಡು ಒಂದು ಇಜ್ಜಿ ಬಟ್ ನೇನು ಒಂಜಿ ವಾರ್ಷಿಕೋತ್ಸವದ ಸಮಾರಂಭ ಒಂಜಿ ಎಡ್ಡೆ ಟೀಮ್ ಮಲ್ದ ಎಂಕ್ಲು ಒಂಜಿ ಸೌಭಾಗ್ಯ ತೆಗೆದನು ಎಲ್ಲ ಧಾರ್ಮಿಕ ಕೆಲಸ ಅಂಡು ಒಳ್ಳೆ ಜೋಕ್ಲಿನ ಮದುವೆ ಮಾಡಿ ಪುರಾದು ಇಲ್ಲಾಡು ಉಪ್ಪುನಾಗ ಮೇರ್ಲೊಲ್ಲೇರು ವಿದ್ಯಾರ್ಥಿ ಶೆಟ್ರು ಲೆಪ್ಪೇರು ಬರ್ಪ ಎಂಕ್ಲೇರ್ದು ಎಂಚಿನ ಆಪುಂಡು ಈ ಸಮಾಜಗೂ ಅವಲ ಹಿಂದೂ ಧಾರ್ಮಿಕ ಸಮಾಜಡಿ ಯಾನು ಜಾಸ್ತಿ ಉಪ್ಪುಣ ಇದು ಎಂಚಿನ ಆಪುಂಡು ಅವಿಂದ ಎನ್ನ ಕೈಡ್ದು ಯಾನು ಮಲ್ತೊಂದುಲ್ಲೆ ಎಂಕ್ ಆಪುಂಡು ಈ ಎನರ್ಜಿ ಎನ್ನ ಬಾಡಿ ಇಡ್ಲಂಜಿನ ಎನರ್ಜಿ ಮುಲ್ಪ ಒಂಚೂರು ಫ್ಯಾಟ್ ಬರ್ತಂಡು ಅವು ಜಡ ಆದಿಪ್ಪುಂಡು ಮೇರು ಉಂತು ದಿನ ನೀರು ಆದುಪ್ಪೇರೆ ಅಲ್ಲಿ ಅವಳು ಅಡೆ ಎಕ್ಸಸೈಸ್ ಕೊರೋನಾ ಮಾತ್ರ ಬಂಜಿ ಪೋಪುನ ಅದೇ ಮೂಲು ಫ್ಯಾಟ್ ಆದ ಕನ್ವರ್ಟ್ ಆದ ನಮ್ಮ ಅವಶ್ಯಕತೆ ಇರೋದು ಜಾಸ್ತಿ ತಿಂದ ನಮ್ಮ ಆಹಾರ ಮೂಲು ಫ್ಯಾಟ್ ಆದ ಕನ್ವರ್ಟ್ ಆಪುನು ಅವು ಕನ್ವರ್ಟ್ ಆಯ್ನೇನು ನಮ್ಮ ಕರಗಣ ಮಾತ್ರ ಅವು ದೇಹಕ್ಕೆ ಶಕ್ತಿಯಾದ ಪರಿವರ್ತನೆ ಆಪುನು ಅಂಚೆನ ಇಡೀ ಬ್ರಹ್ಮಾಂಡ ಒಂಜಿ ಎನರ್ಜಿ ಅವು ಆ ಎನರ್ಜಿ ನಮ್ಮ ಶಕ್ತಿಯಾದ ಈ ಭೂಮಿಯಾಡು ಪರಿವರ್ತನೆ ಮಲ್ತಿನ ನಮ್ಮ ಗುರು ಹಿರಿಯರು ಋಷಿ ಮುನ್ನಕರು ಮಲ್ತಿನ ಒಂಚಿನ ಸಾಧನೆ ಉಂಡು ಹೆಂಚಿನ ಪರಿಕಲ್ಪನೆ ಉಂಡು ಹಿಂದೂ ಧರ್ಮದ ವಿಷಯ ಅವು ಈ ಮೂಲಕ ಸಾಕಾರ ಆಪುಂಡು ಮನ್ಪುನ ಎನ್ನ ಒಂಜಿ ಅಭಿಪ್ರಾಯ ಅಲ್ಲ ಪಕ್ಕ ಯಾನ ಆ ವಿಷಯ ಅಂತೆ ಧ್ಯಾನ ಐಟನೇಡು ಇಪ್ಪೆ ಮುಂಚೆ ಅದೊಂದು ಸತ್ಯನಾರಾಯಣ ಪೂಜೆ ಮಲ್ಪುನ ಸತ್ಯನೇ ಸತ್ಯ ಸಾಯಿಬಾಬಾಲಿ ಸತ್ಯನೇ ಸತ್ಯಂ ಶಿವಂ ಸುಂದರಂ ಪನ್ಪ ಅವಲ ಸತ್ಯನೇ ಅಂಚ ಈ ಒಂಜಿ ಕಾರ್ಯಕ್ರಮ ಸತ್ಯ ನಡತೊಂದು ಉಂಡು ಪೂರೆಲ್ಲ ಸೇರಿದಾರು ಎಡ್ಡೆ ಆಪುಂಡು ಎಂಕುಲ್ಲ ಕೈ ಜೋಡಿಸೋದು ಎಂಕೊಂಜಿ ಅವಕಾಶ ಕೊರನೇಕ್ ಧನ್ಯವಾದಗಳು ಥ್ಯಾಂಕ್ ಯು ವೇದಿಕಡುಪು ನಂಚಿನ ಮಾತ್ರೆಗಳ ವಂದನೆ ಮಂತೊಂದು ನಮ್ಮ ದಿನೇಶ್ ಶರ್ಮಿರ್ನಾಗ ವಂದನೆ ಮಂತೊಂದು ವೇದಿಕಡುಪುನ ಮಾತ ಭಕ್ತಾಭಿನನಿಗೆ ಎನ್ನ ವಂದನೆ ಸಲ್ಲ ಒಂದು ಇನಿ
ಬಾರಿ ಪೊರ್ಲುದ ಒಂಚಿ ಕಮಿಟಿ ಆತನ ಬಾರಿ ಖುಷಿ ಆಪುಂಡು ದಯಪಂಡ ಈ ಕ್ಷೇತ್ರ ಬೆಳಗೊಡು ಪನ್ಪಿನವು ನಮ್ಮ ಮಾತಿರ್ನಲ ಉದ್ದೇಶ ದಯಪಂಡ ಆರು ಪಂಡೇರು ನಮ್ಮ ಇನಿ ಪ್ರತಿಯೊಂದು ಕ್ಷೇತ್ರಡು ನಮ್ಮ ಪ್ರತಿಯೊಂದು ಜಾಗೆಲ್ಲ ನಮ್ಮ ಧರ್ಮವನ್ನು ಒರಿಪಡೊಂದು ದಾಂಡ ಇಂಚಿನ ಕೆಲವಾತು ಕ್ಷೇತ್ರ ನನ್ನ ದುಂಬುಗಳ ಆವಡೊಂದು ಖಂಡಿತವಾದ್ಲ ಆವಡು ದಯಪಂಡ ಇನಿ ನಮ್ಮ ಬರ್ಪ ಅಣ್ಣ ನಮ್ಮ ಜೋಕುಲು ಇನಿ ನೆತ್ತ ಬೇದಿಯ ಬರ್ಪೆರ ಪನ್ಪಿನೇ ನಮ್ಮ ಆಲೋಚನೆ ಮಲ್ಪೋಡು ಐಕಾತ್ರ ನಮ್ಮ ದಾದ ಮಲ್ಪೋಡು ಪಂಡ ನಮ್ಮೊಟ್ಟಿಗೆ ನಮ್ಮ ಜೋಕ್ಲೇನ ಆಯ್ನಾತ್ ಇಂಚಿನ ಧಾರ್ಮಿಕ ಕೇಂದ್ರದಲ್ಲಿ ಎತ್ತೊಂಬರ್ಪಿನ ಅಂಚಿನ ಒಂಜಿ ಎಡ್ಡೆ ಕೆಲಸವನ್ನು ಮಲ್ತಂದ ಅಂಡ ಖಂಡಿತವಾದ್ಲ ದುಂಬುಗು ನಮ್ಮ ಪೀಳಿಗೆ ಈ ಸಂಸ್ಕೃತಿನ ಕಲ್ತಂಡ ಅಂಡ ಮಾತ್ರ ನಮ್ಮ ಈ ಒಂಜಿ ದೇವರನ ಭಕ್ತಿಗೆ ನಮ್ಮ ದೇವರ ಒಲಿಯರೆ ಸಾಧ್ಯ ಉಂಡು ಅಂಚತ್ರ ಯಾನ್ ಈತೆ ಪನ್ಪುನು ಬಾರಿ ಪೊರ್ಲುದ ಒಂಜಿ ದೇವರ ನಮ್ಮ ಎದುರುಲ್ಲ ನಿಜವಾದ ಯಾನು ಮಲ್ಲ ಸಾಯಿ ಭಕ್ತೆ ದಯಪಂಡ ಪ್ರತಿ ಗುರುವಾರದ ನಿಲ ಯಾನ್ ಕುಡ್ಲಕ್ ಚಿಲಿಂಬಿಗೂ ಪೋಪೆ ಪ್ರತಿ ಗುರುವಾರ ಒಂಜಿ ಗುರುವಾರ ಬುಡಂದ ಯಾನ್ ಪೋಪೆ ಅಂಚಿತ್ ನಲ್ಪ ಇಂಚಿನ ಒಂಜಿ ಸಾಯಿ ಮಂದಿರ ಮೂಲ ಆಯ್ನ ಪಗೆ ಇಂಕ ಮಸ್ತ್ ಖುಷಿ ಅಂಡು ದಯಪಂಡ ನಮ್ಮ ಊರುಳ್ಳ ಒಂಜಿ ಬಾರಿ ಪೊರ್ಲುದ ಸಾಯಿ ಮಂದಿರ ಆತಂಡು ಪನ್ಪಿನವು ಬ್ರಹ್ಮ ಕಲಶದ ಟೈಮ್ಡು ಬತ್ತಿತ್ತೆ ಯಾನ್ಲ ಬತ್ತದ ಎಂಕ್ ಏತು ಸಹಕಾರ ಮನ್ಪರೆ ಸಾಧ್ಯ ಉಂಡ ಆ ಸಹಕಾರ ಮಲ್ತೆ ಬಟ್ರೆಗ ಅಂಡ ಆಯ್ತ ಒಟ್ಟಿಗೆ ಆರ್ ಎಂಕ್ಲೆಗ್ಲ ಪ್ರತಿ ಒಂಜಿ ವಿಷಯ ಪೂರ್ಣ ರೀತಿದ ಸಹಕಾರ ಕೊಡ್ತೇರು ಅಂಚತ್ರ ಆರ್ನ ಆ ಸಹಕಾರಗೂ ನಮ್ಮ ಮಾತೆಲ್ಲ ಸಹಕಾರ ಕೊರ್ದು ಈ ಕ್ಷೇತ್ರನು ಮಲ್ಲ ಮಟ್ಟಿಡ ಬೆಳಗಾವ್ ಅಂಚಿನ ಕೆಲಸನು ನಮ್ಮ ಮಾತೆಲ್ಲ ಮಲ್ಪುಗ ಅಂದು ಪನ್ನೊಂದು ಎನ್ನ ರಡ್ಡು ಪಾತೆರೆಗೂ ದೀಪೆ ಸಾಯಿ ಮಂದಿರದ ನೂತನ ಅಧ್ಯಕ್ಷರಾದ ಆಯ್ಕೆಯಿನಂಚಿನ ನಮ್ಮ ಸುರೇಶ್ ಭಟ್ನಗರಿಗೆ ಅಭಿನಂದನೆ ಸಲ್ಲಿಸೊಂದು ಅಂಚನೆ ಪೂರ ವೇದಿಕೆಡುಪುನ ಪೂರ ಪದಾಧಿಕಾರಿಗಳಿಗೆ ಪೂರ ಅಭಿನಂದನೆ ಕೊರೊಂದು ಅಂಚನೆ ವೇದಿಕೆದ ಮುಂಭಾಗದುಪ್ಪುನ ಅಂಚಿನ ಪೂರ ಭಕ್ತರಿಗೆ ಕೂಡ ನಾನು ನಮಿಸೊಂದು ಎರಡು ಪಾತ್ರೆಯನ್ನು ಇಷ್ಟಪಡ್ಪೆ ഞാൻ ತುಳು ಪಾತ್ರೆ ಭಾರಿ ಕಮ್ಮಿ ಕನ್ನಡ ಯಾನು ಇಚ್ಚಾದು ಭಾಷಣ ಮನ್ಪನೆ ಹೆಚ್ಚಾದು ಯಾನು ಪ್ರೊನೌನ್ಸಿಯೇಷನ್ ತಪ್ಪುಂಡು ಕ್ಷಮೆ ಕೊರ್ಲೆ ದಾದ ಪಂಡ ನಮ ಒಲ್ಪನ ಉಪ್ಪ ಇನಿ ಯಾನು ತಲಪಾಡಿ ಅಂಚಿ ಗ್ರಾಮದ ಅಂಚನೆ ಬೇತಿ ಬೇತಿ ಗ್ರಾಮದಕ್ಕಲು ಮುನಿ ಉಲ್ಲೇರು ಮುಲ್ಪ ಬಹುಶಃ ಇದು ದೈವ ಚಿತ್ತ ಅಂತ ಯಾನ್ ಪನ್ನೇರ ಯಾನು ಇಷ್ಟ ಪನ್ಪೆ ದಯಪಂಡ ನಮಕ್ ದೇವರನ್ನ ಸೇವೆ ಮನ್ಪಡಾಂಡ ಆ ಒಂಜಿ ಯೋಗ ಇತ್ತನಾಂಡ ನಮ್ಮ ಖಂಡಿತವಾದ ಆ ಕ್ಷೇತ್ರಕ್ಕೆ ಬತ್ತದ ಮುಟ್ಟುವಾಗೆ ಯಾನ್ಲ ಒಂಜಿ ಧಾರ್ಮಿಕವಾದ ಮಾತಾ ಕಡೆಕ್ಲ ಎನ್ನದು ಹೆಚ್ಚಿನ ಇಂದೆಟ್ಟು ಪೋಂದುಪ್ಪು ನಾಲ್ಕು ಅಂಚಾದುಪ್ಪನಾಗ ವಾವಾ ಕ್ಷೇತ್ರ ನಮಕ್ ಅಲ್ಪ ಕೆಲಸ ಮನ್ಪೆರೆ ಆ ಸೇವೆ ಮನ್ಪೆರೆ ಯೋಗ ಉಂಡ ಆ ಜಾಗ ನಮ್ಮ ಇನಿ ಮುಟ್ಟುದ ಅಂಚಾದುಪ್ಪನಾಗ ಈ ಕ್ಷೇತ್ರ ನಮ್ಮ ದಿನೇಶ್ ಶರ್ಮೇರು ಆ ಬ್ರಹ್ಮಕಲಶ ಆನಗನೆ ನಮಕ್ ಮಸ್ತ್ ಇನ್ನು ಮಂತಿತ್ತಾರೆ ಬಲೆ ಬಂದು ಬಟ್ ನಮಗೆ ಆ ಟೈಮ್ ಬಿಡು ಬ್ರಹ್ಮಕಲಶ ಟೈಮ್ ಬಿಡು ಬರ್ರಾತಿಜಿ ಬಟ್ ಐಬಕ್ಕ ಏನು ಬತ್ತೆ ಬಾಕ ಸಲ ಬತ್ತೆ ಇನಿ ಈ ಸಾನ್ನಿಧ್ಯಡು ನಮ್ಮ ಉಲ್ಲ ಅಂಚಪ್ಪನ ಇನಿ ಉನಿ ಎಡ್ಡೆ ರೀತಿಯ ಒಂಜಿ ಇನಿ ಕಮಿಟಿ ಅಲ್ಲ ಆತನು ಒಂಜಿ ಕಮಿಟಿ ಅಂದ ಆ ಕಮಿಟಿದ ಮೂಲಕ ಆ ಕ್ಷೇತ್ರದ ಅಭಿವೃದ್ಧಿ ಮನ್ಪೆರೆ ಖಂಡಿತವಾದ ಸಾಧ್ಯ ಉಂಟು ದಯಪಂಡ ಇನಿ ಈ ಯಾನು ಪನ್ಪನೆ ದಯಪಂಡ ಏನು ರಾಜಕೀಯದಕ್ಕೆಲ್ಲ ಒಳ್ಳೆಯರು ಒಂಜಿ ಕ್ಷೇತ್ರಡೆ ಒಂಜಿ ಕೆಲಸ ಮನ್ಪನಾಗ ಅಲ್ಪ ರಾಜಕೀಯದಕ್ಕಲು ಉಪ್ಪುನ ಬೋಡಾಪುಂಡು ದಯಪಂಡ ಅಲ್ಪ ಕೆಲವಾರು ಅಭಿವೃದ್ಧಿ ಕೆಲಸ ಮನ್ಪನಾಗ ಎಮ್ ಎಲ್ ಎಲ್ ಏರನ್ನ 10 ದಕ್ಕಲ ಪೀರಿಯಡ್ ಪೋದು ಅಕ್ಕಲ ಕೆಲಸ ಮನ್ಪುಡ ಅಂತ ಅನಿವಾರ್ಯತೆ ಮಸ್ತ್ ಉಂಡು ಅಂಚೆ ಉಪ್ಪುನಾಗ ಇನಿ ಈ ಒಂಜಿ ಕಮಿಟಿಡು ಧಾರ್ಮಿಕವಾದ ಉಪ್ಪುನಕಲು ಉಳ್ಳೇರು ರಾಜಕೀಯವಾದ ಉಪ್ಪುನಕಲ್ಲ ಉಳ್ಳೇರು ಅಂಚೆ ಪಂಡ ಇಂದ ರಾಜಕೀಯ ಮನ್ಪೋಡು ಪನ್ಪಿನತ್ತ ನಮ್ಮ ರಾಜ್ಯಕ್ಕೆ ಒಂಜಿ ಕ್ಷೇತ್ರಕ್ಕೆ ಬಂದಾಗ ಇದು ರಾಜಕೀಯನು ಆ ಚಪ್ಪಲಿಂಚ ಪಿದೈದಿದ್ದು ಬರ್ಪನ ಅಂಚನೆ ನಮ್ಮದು ಇದು ಬರ್ತದೆ ಇಂದ ತೋಲೆಯಡು ನಮ್ಮ ಪೂರೇರ್ಲ ಒಂಜೇ ಪನ್ಪನ ಒಂಜಿ ನೆಲಟಿ ಕೆಲಸ ಮನ್ಪನಾಗ ಮಂತನ ಮಾತ್ರ ಆ ಕ್ಷೇತ್ರ ಅಭಿವೃದ್ಧಿ ಆಪುಂಡು ಇನಿ ಯಾನು ತಲಪಾಡಿ ಕ್ಷೇತ್ರದ ಒಂಜಿ ಟ್ರಸ್ಟಿ ಅದು ಇಲ್ಲೇ ಬಹುಶಃ ಯಾನ್ ಅಲ್ಪ ಟ್ರಸ್ಟಿ ಅದು ಪೋದಾನಾಗ ಎನ್ನ ಗಮನಕ್ಕೆ ಬತ್ತಿನ ದಾದ ಪಂಡ ಅಲ್ಪ ಪ್ರತಿ ಶುಕ್ರವಾರ ಧರ್ಮ ಶಿಕ್ಷಣ ನಡತಂದಿತ್ತು ಬಹುಶಃ ಇತ್ತೆ ಅವು ಎಂಕಲ ಕಮಿಟಿ ಆಪುನ ಒಂಜಿ ವಾರಕ್ಕೆ ತುಂಬ ಉಂತಾದೇರು ಬಟ್ ಯಾನು ಫಸ್ಟ್ ಮೀಟಿಂಗ್ ಪಣ್ಣಕ್ಲಾಡ ದಾದ ಪಂಡ ಎಂಕಲ ಒಂಜಿ ಸನಾತನ ಹಿಂದೂ ಧರ್ಮದ ಚೌಕಟ್ಟು ಬದುಕುನಕಲು ಐತ ಮಿತ್ತು ನಂಬಿಕೆ ಉಂಡು ನಮ್ಮ ಧರ್ಮನ ಏತು ಮೊಗ್ಗೆ ಮನ್ಪನ ಅಂಚನೆ ಪರಧರ್ಮಲ್ಲ ನಮ್ಮ ಮಸ್ತ್ ಗೌರವ ಕೊರ್ಪಿನಕಲ್ ಅಂಚ ಅದು ಪುನಗ ಆ ಒಂಜಿ ಧರ್ಮ ಶಿಕ್ಷಣ ದಾದ ನಡತಂದುಂಡ ಅವೇನು ನಿಕ್ಲ ಕಂಟಿನ್ಯೂ ಮನ್ಪಡು ಪಂಡು ಒಂಜಿ ಬೇಡಿಕೆಯನ್ನು ಕೂಡ ಎಂಕ್ಲ ಆ ಒಂಜಿ ಸಮಿತಿ ಮೂಲಕ ಇನ್ನು ದೀತ ಪನ್ನಾಡ ನಮಗ ಉಪ್ಪುನ ಧಾರ್ಮಿಕವಾದ ಚಂದ್ರಿಕೆ ಪಂಡ್ಲಕ್ಕನೆ ನಮ್ಮ ಜನ್ರೇಷನ್ ಮುಗಿಯೋನು ಬತ್ತನಾಡಲ್ಲ ನಮ್ಮ ದುಂಬದ ಜನ್ರೇಷನ್ಗೆ ನಮ್ಮ ಧರ್ಮದ ಬಗ್ಗೆ ಅದರ ಇನ್ನು ಇಂಪಾರ್ಟೆನ್ಸ್ ಎಂಚಿನ ಪನ್ಪಿನೇನು ಆ ಜೋಕ್ಲೆಗಳ ಕಲ್ಪವನಂಚಿನ ಅನಿವಾರ್ಯತೆ ಖಂಡಿತವಾದ ಉಂಡು ಪನ್ಪಿನ ಪಾತ್ರೆನ ಪನೊಂದು ನನಗೆ ಎಂಕ್ ರೆಡ್ ಪಾತ್ರೆ ಅವಕಾಶ ಕೊರನೆಕ್ ಯಾನು ನಿಕ್ಲೆ ಪೂರೆಗೆ ಧನ್ಯವಾದ ಕೊರು ಮಾತೆರೆಗ್ಲ ಬಯ್ಯದ ಶುಭ ವಂದನೆಯನ್ನು ಕೊರೊಂದು ಇನಿ ಈ ಒಂಜಿ ಸಾಯಿಬಾಬಾ ಮಂದಿರಗೂ ಬರ್ಪಿನಂಚಿನ ಅವಕಾಶ ಎಂಕ್ ತಿಕ್ಕೊಂಡು ಏನಾರು ಮಸ್ತ್ ಸಲ ನಮ್ಮ ಸತೀಶರ್ಲಿ ಎತ್ತೇರು ಅಂಡ್ ಎಂಕ್ ಬರ್ಪಿನಂಚಿನ ಒಂಜಿ ಸಂದರ್ಭ ಒದಗದು ಬತ್ತಿತ್ತು ಜನನ್ಕುಲ ಅಂಡ್ ಬತ್ತಿಜಿ ಅಂಡ ಇನಿ ನೆಟ್ಟು ಒಂಜಿ ವಾರವ್ರು ತುಂಬ ಎನ್ನ ಬೆರಿಪತ್ತೊಂದುಲ್ಲೇರು ಬಾರೋಡು ಬಂದು ಇನ್ನಿಲ್ಲ ಮಧ್ಯಾಹ್ನ ಫೋನ್ ಮಾಡ್ತೇರು ಅಂಚ ಇನಿ ಬತ್ತೆ ಇನಿ ನಮ್ಮ ಮಲ್ಪೊಡಾಯಿನ ಒಂಜೆ ಇನ್ನಿತೆ ನಮ್ಮ ಸಮಿತಿ ಆಂಡ್ ಸರಿ ಆ ಸಮಿತಿನ ನಮ್ಮ ಏತು ಪೊರ್ಲುಡು ದುಂಬು ಕೊನಪ ಪನ್ಪಿನ ಒಂಜಿ ನಮ್ಮಡು ಒಂಜಿ ಮನಸ್ಸು ಉಪ್ಪುಡು ದಾಯಪಂಡ 10 ಜನ ಒಪ್ಪನಾಗ 10 ಮನಸ್ಸು ಉಪ್ಪುಂಡು ಆ 10 ಮನಸ್ಸನ್ನು ಒಟ್ಟು ಮಲ್ತೊಂದು ಪೋಪಿನಂಚಿನ ಒಂಜಿ ಶಕ್ತಿ ನಮ್ಮ ಸುರೇಶ್ ಅಣ್ಣಗೆ ಉಂಡು ಆರವೇನು ಒಟ್ಟು ಮಲ್ತೊಂದು ಪೋಪೇರು ಅಂತ ಧೈರ್ಯ ಉಂಡು ಅಂಡ ನಮ್ಮ ಒಂಜಿ ಇಂಚಿನ ಬಂಡ ನಮ್ಮ ಧರ್ಮದ ಬಗ್ಗೆ ನಮ್ಮ ಮಾತೆರ್ಲ ಪಾತೆರಿಯ
ಆಂಡ ಇನಿ ನಮ್ಮ ಪರಿಸ್ಥಿತಿ ಓಡೆ ಬೈದನ್ ಪಂಡ ಧರ್ಮದ ಬಗೆಟ್ ಇಂಚಿನ ಒಂಜಿ ಮಂದಿರಲೋಡು ದೇವಸ್ಥಾನಲೆಡೆ ಆ ಧರ್ಮನು ನಮಕ್ ಜೋಕ್ಲಿಗೆ ಪಂದು ಕೊರ್ಪಿನಂಚಿನ ಪರಿಸ್ಥಿತಿ ಬೈದನ್ ದುಂಬುಡು ಎಂಚ ಇತ್ತನ್ ಪಂಡ ಪ್ರತಿ ಒಂಜಿ ಇಲ್ಲಡ್ಲ ಬಯ್ಯದ ಪೊರ್ತುಡು ಒಂಜಿ ತರಕ ಮೇಕ ಮೀಯರು ದೀಪದಿಯರು ಒಂಜಿ ರಡ್ಡು ಭಜನೆ ಆಂಡಲ ಇಲ್ಲದೊಲ್ಲ ಎಡಪನೋಡು ಅವೊಂಜಿ ಸಂಸ್ಕೃತಿ ಇತ್ತಂಡು ನಮ್ಮಡ ದಾಯಪಂಡ ಎಂಕ್ಲು ಎಲ್ಲಿಯಪ್ಪನಾಗಲ ಎಂಕ್ಲು ಅಂಚನೆ ಮಲ್ತೊಂದಿತ್ತು ಎಂಕ್ಲೆಗೆ ಮಲ್ತಿದ್ರೆ ಎಂಕ್ಲು ನಮ್ಮನ್ನು ಪೆಟ್ಟು ಬೂರೊಂದಿತ್ತಂಡು ಎಂಕ್ಲು ತಪ್ಪದು ಕುಲ್ಲೆಡೆ ಎಂಕ್ಲೆ ಪೆಟ್ಟು ಬೂರೊಂದಿತ್ತು ದಾಯಪಂಡ ಅವು ಪನ್ನೋಡೆ ಪನ್ಪಿನ ಒಂಜಿ ಉದ್ದೇಶ ಇತ್ತಂಡು ಇನ್ನೇ ನಮ್ಮ ಜೋಕ್ಲೆಗೆ ಇಲ್ಲಡು ಏತ ಕಲ್ಪವ ನಮ್ಮ ಒಂಜಿ ಉದ್ದೇಶ ನಮ್ಮಕ್ಕೆ ಅಪ್ಪಮ್ಮಗ್ಲ ಪುರ್ಸೊತ್ತಿಜ್ಜಿ ಇಲ್ಲಾಡು ನಮ್ಮ ಕೆಲಸ ಪೋಪ ಹತ್ತಿರ ಎಂಚಿನಲ್ಲ ನಮ್ಮ ಬೇತೆ ಬೇತೆ ಜವಾಬ್ದಾರಿ ಉಪ್ಪು ನಮ್ಮ ಪೋಪ ಜೋಕ್ಲೆನ್ ಶಾಲೆ ಕಡಪುಡ ಜೋಕ್ಲು ಶಾಲೆ ಬತ್ತ ಡಿವಿಷನ್ಗೆ ಪೋಯ ಅಡೆ ಪೋಯ ಇಡೆ ಪೋಯ ಅಪ್ಪ ಜೋಕ್ಲೆಗೆ ಅಂದೇತ ಬಗ್ಗೆ ಒಂಜಿ ಚೂರ್ಲ ತೆರಿಪಾದ ಕೊರ್ಪಿನಕ್ಲು ಇಲ್ಲಾಡು ಏರ್ಲೆಜ್ಜೇರು ನಮ್ಮ ಧರ್ಮದ ಬಗ್ಗೆ ತೆರಿಪೋಡು ಬಂದಾಂಡ ನಮ್ಮ ಇಲ್ಲಲ್ಲಿರ್ದು ಜೋಕ್ಲೆ ಕಲ್ಪೋಡು ಅವು ಆ ನೆನಪು ಜೋಕ್ಲಿಗೆ ಖಂಡಿತ ತನೆಟ್ಟು ಮರಪೂಜಿ ಇನ್ನಿದಾದ ಬಣ್ಣ ನಮ್ಮ ಶಿಕ್ಷಣ ಬಂದ ನಮ್ಮ ಜೋಕ್ಲಿನ ಒಟ್ಟು ಸೇರಂಡ ಶಾಲೆ ಪೋದು ಕಲ್ತಿಲ್ಲಕನ್ನೇ ಜೋಕ್ಲು ಕೆಲವುದು ಜೋಕ್ಲು ಮಾತ್ರ ಹಿಂದೆ ತೊನ್ವ ಮಾತ ಜೋಕುಲ್ಲ ಏನು ತಾರೀಕು ದೆತ್ತೊಂಜು ಅವು ಎಂಚಿನ ಯಾ ಪನ್ಪಿನ ಒಂಜಿ ಜೋಕ್ಲೆ ಬನ್ನ ಅಂಚಿನ ಬುದ್ಧಿ ಉಪ್ಪುಜಿ ನಮ್ಮ ಇಲ್ಲಲ್ಲಿಡ್ದು ಸ್ಟಾರ್ಟ್ ಮಲ್ಪಕ ಸುರುಟು ಇಲ್ಲಲ್ಲಿಡ್ದೆ ಬತ್ತಣ್ಣ ಅವು ಖಂಡಿತವಾದಲ ಬೊಳೆಯರ ಸಾಧ್ಯ ಉಂಡು ಎಲ್ಲಿಯ ಉಪ್ಪುನಾಗ ಎಲ್ಲಿಯ ಜೋಕ್ಲಿಗೆ ನಮ್ಮ ಏಪ ಒಂಜಿ ಮಾರ್ಗದರ್ಶನ ಕೊರ್ಪನ ಎಡ್ಡೆದ ಅವು ಖಂಡಿತ ಬೆಳೆಯೊಂದು ಪೋಪುಂಡು ಆ ಬೆಳೆಯೊಂದು ಪೋಂಡ ಮಾತ್ರ ಆ ಜೋಕುಲು ಎಡ್ಡೆ ಒಂಜಿ ಪ್ರಜೆ ಆದ ಬದುಕೆರ ಸಾಧ್ಯ ಉಂಡು ಅವೇನು ನಮ್ಮ ದುಂಬುಕೊನಕ ಅಂಚನೆ ಈ ಮಂದಿರ ನನ್ನ ದಯಬಣ್ಣ ಮುಲ್ಪದೊಂಜಿ ಖುಷಿ ಆಂಡ್ ಎಂಕ್ ಬತ್ತು ಪೊಗ್ಗುನಾಗ ಆಡಂಬರ ಹೆಜ್ಜಿ ತೋರ್ಪಡಿಕೆ ಹೆಜ್ಜಿ ದಾಳೆಜ್ಜಿ ಏತು ಒಂಜಿ ಶಿಸ್ತುಬದ್ಧವಾದ ಶಾಂತವಾದ ಉಂಡು ಪಂಡ ಇಡೆ ಬತ್ತು ಪೊಗ್ಗುನಗನೆ ಒಂಜಿ ಮನಸ್ಸಿಗೆ ಮಸ್ತ್ ಒಂಜಿ ಖುಷಿ ಬತ್ತಂಡು ನಮ್ಮ ಅವೇನು ಇನ್ನು ನಮ್ಮ ಶರ್ಮೇರ ಅವೇನೊಂಜಿ ನನ್ನ ಆತು ದುಂಬುಕು ನೋಡೋದು ಪನ್ಪಿನ ಒಂಜಿ ಇರಾದೆ ಉಂಡು ಅರ್ನೊಟ್ಟಿಗೆ ನಮ್ಮ ಮಾತೆಲ್ಲ ಕೈ ಜೋಡಿಸೋದು ನಮ್ಮ ಏಪ ಒಂಜಿ ದೈವ ದೇವೇರ್ನ ಗುರುಕುಲ ನಕಲ್ನ ಸೇವೆ ಮಲ್ಪನ ಅಲ್ಪ ನಮಕ್ ಖಂಡಿತ ಒಂಜಿ ಅನುಗ್ರಹ ಉಂಡು ಆ ಅನುಗ್ರಹ ನಮಲ ದೆತ್ತೊಂದು ಈ ಜಾಗಲ್ನ ಬೆಳಗವನಂಚಿನ ಒಂಜಿ ಶ್ರಮವನ್ನು ನಮಲ ಪಾಡ್ದು ಒಂಜಿ ಬೆಳಗಾದ ಕೊರ್ಕ ನಮ್ಮ ಮಾತೆಲ್ಲ ಒಟ್ಟಾದು ಈ ಒಂದು ಸಮಿತಿ ನಮ್ಮ ಒಂಜಿ ಅಪ್ಪೆ ಜೋಕುಲ್ಲಕ ಇತ್ತದು ನಮ್ಮ ಒಂಜಿ ಪೊರ್ಲುಡೆ నేను ಬೆಳಗಾದ ಕೊರ್ಕನ್ ಪಂಡದು ಯಾನು ಮಾತಾಡಲ್ಲ ನಿಕಲ್ಲ ವಿನಂತಿ ಮಾಡಿ ವೇದಿಕೆ ಡುಪ್ಪುನಂಚಿನ ಪೂರರೇಗ್ಲ ನಮಸ್ತೆ ಅಂಚನೆ ಮುಲ್ಪ ಬೈದಿನಕ್ಲೆ ಪೂರ ಇರ್ಲ ಬಹುಶಃ ಯಾನೊಂದು 4-5ನೇ ಸಲ ಬರ್ಪುನೊಂದು ಯಾನ್ಲೊಂಜಿ ಮಲ್ಲ ಸಾಯಿಬಾಬಾ ಭಕ್ತೆ ಬಹುಶಃ ಯಾನೊಂಚೂರು ನಾಸ್ತಿಕರ್ದು ಒಂಚೂರು ಆಸ್ತಿಕಕ್ಕೆ ಬತ್ತಿನ ಪಂದೆ ಸಾಯಿಬಾಬಾರ್ದು ಸೊ ಐನಾತ್ ಮುಲ್ಪ ಪಂಡೇರು ಶರ್ಮೇರು ದಾದ ಪಂಡ ಮುಲ್ಪ ನಮ್ಮ ಭರತನಾಟ್ಯ ಕ್ಲಾಸಸ್ ಆವಡ್ ಅಂಚನೆ ಜೋಕ್ಲೆಗೆ ಒಂಜಿ ಧರ್ಮ ಶಿಕ್ಷಣದ ಬಗ್ಗೆ ಒಂದು ಮಲ್ಪೇರು ಸೊ ಎನ್ನಲ್ಲ ಒಂಜಿ ರಿಕ್ವೆಸ್ಟ್ ಸರ್ ಒಂಜಿ ಭಗವದ್ಗೀತೆದಲ್ಲ ಒಂಜಿ ಪಠಣನಲ್ಲ ಒಂಜಿ ಸ್ಟಾರ್ಟ್ ಮಲ್ಪೋಡು ಅವು ನಮಕಿತ್ತೆ ಬಹಳ ಇತ್ತದಿ ಎಲ್ಲಿಯ ಜೋಕ್ಲೆ ಮತ್ತು ಆತ್ಮ ಒಂದು ದಾದೊಂಡು ಒಂಚೂರು ಆತ್ಮಬಲ ಹೆಚ್ಚು ಆವಡಕ್ಲ ಪಂಡ ಭಗವದ್ಗೀತೆ ನಮಗೊತ್ತೆ ಸಾಧ್ಯ ಉಂಡು ಸೊ ಐನಾತ್ ನಮ್ಮ ಈ ಕಮಿಟಿ ಮಲ್ತದೇ ಇರುತ್ತೆ ನಮ್ಮ ಚಂದ್ರಿಕಕ್ಕನ ನೇತೃತ್ವಡ್ ಮಹಿಳಾ ಸಮಿತಿ ಇತ್ತೆ ಮುಂದುವರಿಯೋಣ ಅಂಚನೆ ಅರ್ನ ಮಾರ್ಗದರ್ಶನ ಎಂಕ್ಲು ಅರ್ನೊಟ್ಟಿಗೆ ಕೈ ಜೋಡಾದು ಬಹುಶಃ ಮಹಿಳೆಯರು ಒವೇ ಒಂಜಿ ದೇವಸ್ಥಾನ ಇಡ್ತುಂಡಲ್ಲ ಒಂದು ಮುಂಚೂಣಿಡುಪುಂಡು ಮಹಿಳೆಯರು ವಾ ವಿಷಯ ಇಡ್ಲ ಅವು ದೇವಸ್ಥಾನದ ನೆಲ ಅರ್ಥದ ಒರೆಸುನೇದ ಪತ್ತದ ಪ್ರತಿಯೊಂದು ವಿಷಯ ಇಡ್ಲ ಮಹಿಳೆಯರು ಜಾಸ್ತಿ ಆದೊಂದು ಮಲ್ಪುವೆರು ಸೊ ಅಂಚಿನ ಒಂಜಿ ವ್ಯವಸ್ಥೆ ಇಡ್ಲ ಎಂಕ್ಲು ಮುಲ್ಪ ಪೂರ ಒಂಜಿ ಓವ ಕಾರ್ಯಕ್ರಮ ನಾವೇನು ಪೂರ ಒಂಜಿ ಅಚ್ಚುಕಟ್ಟಾದ ಒಂಜಿ ಮಲ್ಪರ್ ಎಂಕ್ಲು ಪ್ರಯತ್ನ ಬರ್ಪ ಪನ್ಪ ಪೂರೆಕ್ಲ ದೇವರನ್ನ ದಯಬೋಡು ನಮಕ್ ಸೊ ನಮ್ಮ ಪೂರ ಕಾರ್ಯಕ್ರಮಗಳು ಒಂಜಿ ಶುಭ ಆರೈಕೆ ನಮ್ಮ ಶರ್ಮೆರೆ ಕೊರೊಂದುಲ್ಲೇನು ಧನ್ಯವಾದ ಸಾಯಿ ದೇವರಿಗೆ ವಂದಿಸ ಒಂದು ವೇದಿಕೆ ಎಡಿತಿನಂಚಿತ್ತಿನ ಮಾತ ಭಗವದ್ಭಕ್ತರೇ ಅಧ್ಯಕ್ಷರೇ ಪದಾಧಿಕಾರಲೆ ಬಾರಿ ಒಂಜಿ ಪೊರ್ಲುದ ಸಮಿತಿ ರಚನೆ ಆತಂಡು ಈತ ನಮ್ಮ ಅಧ್ಯಕ್ಷರು ಪನ್ಲಕನೆ ಪಕ್ಷರಹಿತವಾದ ಒಂಜಪ್ಪೆ ಜೋಕ್ಲ ಲೆಕ್ಕ ಮಾತೆರ್ಲ ಒಗ್ಗಟ್ಟಾದ ಸೇವೆ ಮಲ್ತನಾಂಡ ಖಂಡಿತವಾದ ಕ್ಷೇತ್ರ ಬೆಳಗುಣು ಪನ್ಪುಣಕ್ಕೆ ರಡ್ಡೆ ಪಾತೆರ ಇಜ್ಜಿ ಈ ಸನ್ನಿಧಾನಗೆ ಬನ್ನಗನೆ ಬಾರಿ ಒಂಜಿ ಖುಷಿ ಆಪುಂಡು ದುಂಬಾಗಿ ಅಕ್ಟೋಬರ್ ತಿಂಗಳು ಆಪನಂಚಿತ್ತಿನ ಕಾರ್ಯಕ್ರಮಗೆ ಇತ್ತನೆ ಕಾರ್ಯದರ್ಶಿಗಳು ಪನ್ಲಕ್ಕನೆ ನಮ್ಮ ಮಾತೆರ್ಲೈಕೆ ತಯಾರಾದ ಆ ಕಾರ್ಯಕ್ರಮನ ಯಶಸ್ವಿ ಮಲ್ಪುಗ ಮಾತೆರ್ಲ ಸಹಕಾರ ಉಪ್ಪಡಿಂದ ಮಾಡಿದ ಅವಕಾಶಕ್ಕೆ ಒಂದನ್ನು ಅರ್ಪಿಸೋದೆ ನನ್ನ ರಡ್ಡು ಪಾತ್ರ ನನ್ನ ಒಂಜಿ ವರ್ಷ ಆವಡಾತ್ರೆ ಆ ಒಂಜಿ ವರ್ಷದ್ದು ದುಂಬೆ ಈ ಒಂಜಿ ಎಡ್ಡೆ ಸಮಿತಿ ಮಂತಿನ ಮಸ್ತ್ ಖುಷಿ ಆಂಡ್ ಇಂದಕ್ಕೆ ದುಂಬೆ ಈ ಇಂಚಿನಂಜಿ ಸಮಿತಿ ಇದ್ದುಂಡಾಂಡ ನನಾತ್ ಐದ್ಲ ಎಡ್ಡೆ ಬೆಳಗು ನಂಚಿನಂದು ಆಂಡ ದೇವೇರ ಯಾಪ ಅರ್ನ ಒಂಜಿ ಸ್ಥಾನಡು ಉಂದುಲ್ಲೆರ ಆರೇನು ಕುಲ್ಲಾಯ್ ಹಿಡ್ದೊಕ್ಕನೆ ಪ್ರತಿಷ್ಠಾಪನೆ ಆಯ್ನ ಹಿಡ್ದೊಕ್ಕನೆ ಆರೆಗೊಂಜಿ ಆರ್ನ ಒಂಜಿ ಒಂದು ಗೊತ್ತಾಪುಂಡು ನಮಕ್ ಈ ಜನಕ್ಲೇನು ಮಾತ ನಮ್ಮ ಈ ಒಂಜಿ ಕಮಿಟಿನ ಒಂಜಿ ಎಡ್ಡೆಡ್ಡೆ ನಮ್ಮ ಒಂಜಿ ಈ ವೇದಿಕೆ ಕುಲ್ದಿನಕ್ಲೇನು ತೂನಗನೆ ಖುಷಿ ಆಪುಂಡು ನನ್ನಾತ್ ಈ
ದೇವರನ ಸಾನ್ನಿಧ್ಯ ಬೆಳಗೊಂದು ಬರಡು ಅಂಚೆನೆ ಈ ಒಂಜಿ ವರ್ಷದ ಉಲಾಯ್ಡ್ ಕೆಲವು ಕಾರ್ಯಕ್ರಮ ನಮ್ಮ ಬೇರೆ ಶರ್ವೇರು ಮಂತದೇರು ಮಸ್ತ್ ಖುಷಿ ಆಂದುಂಡು. ಭಜನೆ ದಾನ ಬೊಕ್ಕ ಭಜನೆ ಕ್ಲಾಸ್ ಬೊಕ್ಕ ಹಾರ್ಮೋನಿಯಂ ಕ್ಲಾಸ್ ತಬ್ಲಾ ಕ್ಲಾಸ್ ಪೂರ ಆವೊಂದುಂಡು. ಅಂಚೆನೆ ಮಾತೆಲ್ಲ ಬೊಕ್ಕ ಬೇತದಾಲತ್ತು ನಮ್ಮ ಈ ಪ್ಲೇಸ್ದ ಕುಲೆ ಒಂತೆ ಜನಕ್ಕಲೇನು ಒಂತೆ ಒಗ್ಗೂಡು ಹೆಚ್ಚ ಅಂತೊಂದು ಬತ್ತೊಂದಾಣ ಮಸ್ತ್ ಎಡ್ಡೆ ಈ ನಂಕ ಬೋಡಿತೀನಿ ಈ ಪ್ಲೇಸ್ಡ್ ನಮ್ಮ ದೇವಸ್ಥಾನ ಮನ್ಪುನಿ ಆ ಪ್ಲೇಸಿಗೆ ಒಂಜಿ ದೇವರನ್ನ ಆ ಸಾನ್ನಿಧ್ಯ ಎಡ್ಡೆ ಅವಡು ಬಂದು ಆ ಮೂಲು ಆರು ಆ ಒಂಜಿ ಇಂದೆಡು ನೆಲೆ ಆತೇರು ಅಂಚೆನೆ ಮಾತೇರಿಗ್ಲ ಸುಖ ಸಂತೋಷ ನೆಮ್ಮದಿ ಕೊರಡು ಬಂದು. ಕಾರ್ಯಾಧ್ಯಕ್ಷರಾದ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು, ಪ್ರಧಾನ ಸಂಚಾಲಕರ ಆನಂದ ಶೆಟ್ಟಿ, ಪ್ರಧಾನ ಕಾರ್ಯ ಸತೀಶ್ ದೀಪಂ, ಗೌರವ ಸಲಹೆಗಾರರಾದ ಜಿತೇಂದ್ರ ಶೆಟ್ಟಿ ತಲಪಾಡಿ, ಭಾಸ್ಕರ್ ತೊಕ್ಕೊಟ್ಟು, ಚಂದ್ರಶೇಖರ್ ಉಚ್ಚಿಲ್, ಸುರೇಖ ಚಂದ್ರಾಸ್, ದೇವಕಿ ಉಳ್ಳಾಲ, ಪ್ರಕಾಶ್ ಭಂಡಾರಿ, ಚಂದ್ರಾಸ್ ಪೂಂಜ, ವಿದ್ಯಾಧರ್ ಶೆಟ್ಟಿ, ವಿಜೇತ್ ಪಜೀರ್. ఒక ಉಪಾಧ್ಯಕ್ಷರಾದ ವಿಜಯಲಕ್ಷ್ಮಿ, ಗೀತಾ ಹೆಗ್ಡೆ, ಪ್ರವೀಣ್ ಬಸ್ತಿ, ಹೇಮಾಯು, ಶಶಿಕಲಾ ಗಟ್ಟಿ, ಸುಂದರ ಕಾಪಿಕಾಡು, ನಾರಾಯಣ್ ಕೆರಬೈಲ್, ಸಂದೀಪ್ ಮಹಳೆ, ಶಿವರಾಮ್, ಸುರೇಂದ್ರ, ಭಗವಾನ್ ದಾಸ್, ಪ್ರಕಾಶ್ ಪಾಟೀಲ್, ಭೂಬಾ ಪೂಜಾರಿ. ಮಹಿಳಾ ಕಮಿಟಿಡ್ ಅಧ್ಯಕ್ಷರಾದ ಚಂದ್ರಿಕಾ ರೈ, ಪ್ರಧಾನ ಸಂಚಾಲಕರು ಅಮಿತಾ ಅಶ್ವಿನಿ, ಕಾರ್ಯದರ್ಶಿಯಾದ ಶಮ್ನಾ ರವೀಂದ್ರ, ಉಪಾಧ್ಯಕ್ಷರಾದ ವಾಣಿಗೌಡ, ಸ್ವಪ್ನ ಶೆಟ್ಟಿ, ರೇವತಿ ಕುಂಪಳ, ಪುಷ್ಪ ಮಾಡೂರು, ಪ್ರತಿಭಾ ಸಾಲಿಯಾನ್, ಲತಾ ಪುರಂದರ್. ಸಾಯಿ ಕ್ರಿಕೆಟರ್ಸ್ ಮತ್ತು ಸಾಂಸ್ಕೃತಿಕ ಕಾರ್ಯದರ್ಶಿಯಾದ ಪ್ರಕಾಶ್ ಇಂಪೋನಿವಂತದ, ಭಜನಾ ಸಂಚಾಲಕರಾದ ವಿಶ್ವನಾಥ್ ಆಚಾರ್ಯ, ಪ್ರಕಾಶ್ ಕಿನ್ಯ, ಸದಾಶಿವ ಆಚಾರ್ಯ. ಬೊಕ ಈ ಕಮಿಟಿಡ್ ಏರ್ಲ ಬೇಜಾರು ಅನ್ಪಜ್ಜಿ ಪುದಾರ್ ನನ್ನ ಸೇರ್ಸಾಯರುಂಡು ನನ್ನ ಎನ್ನ ಪುದಾರ ಪಾಡ್ದಿಜಿ ಬಂದು ಏರ್ಲ ನೆನಪರ್ರೆಜ್ಜಿ ನಮ್ಮ ಕಮಿಟಿ ಮೂಲ ಮಂದನ ಪಾಡ್ಯ ಕೆಲವು ಪುದಾರ ಎಂಕ್ಲು ಆಲ್ರೆಡಿ ದೆತ್ತೀತ ಈ ಮೂಳು ಏಪಲ ಬರ್ಪುನಕ್ಲ ಪುದಾರ ಆಲ್ರೆಡಿ ಉಂಡು ಎಂಕ್ಲಡ ಐನ್ ಎಡ್ಡೆ ಇಂದ ಸೇರ್ಸಾದು ಆ ಕಮಿಟಿನ ಎಡ್ಡೆ ಮನ್ಪ. ಬೊಕ ವಿಶೇಷವಾದ ಬಂಡ ನಮ್ಮ ಅಧ್ಯಕ್ಷರು ಮಾಡ್ಲಕ್ಕನೆ ಈ ಮುಲ್ತಾಯಿಟ್ ಈ ಸಾಯಿಬಾಬಾ ಮಂದಿರ ಆದ ತನ್ನ ಆಜಿ ತಿಂಗಳಾಂಡು ಈ ಗುರುವಾರ ಆನಗ ಒಂಜೊಂಜಿ ಭಜನೆ ಟೀಮ್ ಬರ್ತದೆ ಭಜನೆ ಬಾನೊಂದಿಲ್ಲ ಎಂಕ್ಲೊಂಜಿ ಫೋನ್ ಬಂತಂಡ ಆ ಟೀಮ್ ದಾಖಲೆ ಬರ್ತದೆ ಭಜನೆ ಒಂಜಿ ಬಂದು ಭಯಂಕರ ವಿಶೇಷ. ಪಕ್ಕ ಎಂಬರ ಅಧ್ಯಕ್ಷರು ಮಾಡ್ಲಕ್ಕನೆ ಈ ಮೂಲೊಂಜಿ ದೀಪ ಪ್ರಜ್ವಲನೆ ಮನ್ಪುಣ ಕಾರ್ಯಕ್ರಮ ಉಂಡು ಐಕೊಂಜಿ ನಮ್ಮ ಈತ ಕಮಿಟಿ ಆಂಡು ಐನಕೊಂಜಿ ಜನಲೆತ್ತದು ಐನಾತಿ ಕ್ಷೇತ್ರನ ಅಭಿವೃದ್ಧಿ ಮನ್ಪಲಕ ಪೂರ ನಮ್ಮ ಪದಯಾತ್ರಿಗಳು ತೋಡು ಬಂಡದು ಅನ್ಕೊಂಡು ಕೇಳೋದಿಲ್ಲ. ಆತ್ಮೀಯರೇ, ಸಾಯಿ ಮಂದಿರ ಈ ಒಂಜಿ ಪಿಲಾರದ ಈ ಒಂಜಿ ಇನಿತ ಕಾರ್ಯಕ್ರಮ ಇಂಥ ಸಭೆ ಭಾರಿ ಯಶಸ್ವಿ ಅದು ನಡತಂಡು ಭಾರಿ ಖುಷಿಲಾಂಡು ಆಯ್ಕೆ ನೆಂಚಿನ ಅಧ್ಯಕ್ಷರ ಅದೇ ರೀತಿ ಅರ್ನೊಟ್ಟಿಗೆ ಆಯ್ಕೆ ನೆಂಚಿನ ಮಾತ ಪದಾಧಿಕಾರಿಗಳಿಗೆ ಅಭಿನಂದನೆ ಸಲ್ಲಿಸೋ ಒಂದು ಇನ್ನಿತ ಈ ಒಂಜಿ ವೇದಿಕೆಡು ನಮ್ಮೊಟ್ಟಿಗೆ ಒಂಜಿ ವಿಶೇಷವಾದ ಅತಿಥಿ ಬನೊಲಿ ದಯವಂಡ ಚಂದ್ರಾಸ್ ಪೂಂಜೇರಿ ದಯವಣ್ಣ ಆರು ವೈಕಲ ತಿಕ್ಕುಜೇರಿ ಎಂಕ್ಲೆಗೆ ನೀ ತಿಕ್ಕದನ ಭಾರಿ ಖುಷಿ ಆತನು ಈ ಒಂಜಿ ಇಂದೇಕ ಮಸ್ತ್ ಖುಷಿ ಆತಂಡು ಆರ್ನಾಲ ಬರ್ಪೆ ವರ್ಷದ ಒಂಜಿ ದೇವಸ್ಥಾನದ ಬ್ರಹ್ಮಕಲಶ ಉಂಡು ಐಕ್ಲ ನಮ್ಮ ಪೂರ ಒಟ್ಟಿಗೆ ಸೇರಿದಾರ ಒಂಜಿ ಸಹಕಾರ ಮನ್ಪುರ ಅಂತಾರ ಸುರೇಶ್ ಅಣ್ಣ ಕಡೆ ಬಂತೀರಿ ಒಟ್ಟಿಗೆ ಸೇರಿದು ಸಹಕಾರ ಮಾಡ್ಬಿಡ ಚಂದ್ರಸಣ್ಣ ಇರಗಿ ಇನ್ನಿತ ಕಾರ್ಯಕ್ರಮ ಬತ್ತನಿಗೆ ಇರಗಿ ಪ್ರೀತಿಪೂರ್ವಕ ಆಯ್ನ ಸೊಲ್ಮೆನ ಸಂದೈತ ಮಂತದಲ್ಲ ಅವೇ ರೀತಿ ಇಂಥ ಅಧ್ಯಕ್ಷರ ಆಯ್ನಂಚಿನ ಸುರೇಶ್ ಅಣ್ಣ ಇರೆಗ್ಲ ಇಂಥ ಕಾರ್ಯಕ್ರಮಕ್ಕೆ ಸೊಲ್ಮೆನ ಸಂದೈತ ಮಂತದಲ್ಲೇ ಕಾರ್ಯಾಧ್ಯಕ್ಷರ ಆಯ್ನಂಚಿನ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟಲ್ಲಿ ಅರೆಗ್ಲ ಸೊಲ್ಮೆನ ಸಂದೈತ ಮಂತಂದು ಅವೇ ರೀತಿ ವೇದಿಕೆ ನಂಚಿನ ಚಂದ್ರಸಣ್ಣೆ ಗೌರವ ಸಲಹೆಗಾರದ್ದು ನಮ್ಮೊಟ್ಟಿಗೆ ಅರೆಗ್ಲ ಸೊಲ್ಮೆನ ಸಂದೈತ ಮಂತದಲ್ಲೇ ನರರಿ ಭಾಸ್ಕರ್ ತೊಕ್ಕೋಟು ಅರೆಗ್ಲ ಈ ಕಾರ್ಯಕ್ರಮಕ್ಕೆ ಸೊಲ್ಮೆನ ಸಂದೈತ ಮಂತಂದು ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ಗೊತ್ತಲ್ಲಿ ಅರೆಗ್ಲ ಇಂಥ ಕಾರ್ಯಕ್ರಮಕ್ಕೆ ಸೊಲ್ಮೆನ ಸಂದೈತ ಮಂತಂದು ಮಹಿಳಾ ಅಧ್ಯಕ್ಷರ ನೆಂಚಿನ ಚಂದ್ರಿಕಾ ಇಲ್ಲರ ಅರೆಗೆ ಇಂಥ ಕಾರ್ಯಕ್ರಮಕ್ಕೆ ಸೊಲ್ಮೆನ ಸಂದೈತ ಮಂತಂದು ಅವೇ ರೀತಿ ವೇದಿಕೆ ಸುರೇಖಾ ಚಂದ್ರಾಸ್ ಅವೇ ರೀತಿ ದೇವಕಿ ಉಳ್ಳಾಲ್ ಅವೇ ರೀತಿ ಅಮಿತಾ ಅಶ್ವಿನ್ ಉಲ್ಲೇರೆ ಇಕ್ಲೆಲ್ಲ ಸೊಲ್ಮೆನ ಸಂದೈತ ಮಂತದ್ದು ವೇದಿಕೆಡೆ ಸುಂದರ್ ಗಾಂಧಿನಗರ ಉಲ್ಲೇರೆ ಹಿರಿಯನ ಈ ಕಾರ್ಯಕ್ರಮಗೂ ಪ್ರೀತಿಪೂರ್ವಕ ಸೊಲ್ಮೆನ ಸಂದೈತ ಮಂತದ್ದು ವೇದಿಕೆದ ಎದುರ್ದ ಮಾರ್ಗೇಳಿತ ನಂಚಿನ ಮಾತ ಭಗವದ್ಭಕ್ತ ಬಾಂಧವರಿಗೆಲ್ಲ ಸೊಲ್ಮೆನ ಸಂದೈತ ಮಂತದ್ದು ಈ ಕಾರ್ಯಕ್ರಮವನ್ನು ನಮಗೆ ಯಶಸ್ವಿಯಾದ ನಡೆದ ನಂಚಿನ ಹೊಸಕೊರಲ್ದ ವಿದ್ಯಾಧರ್ ಶೆಟ್ಟಿ ಅರೆಗ್ಲ ಸೊಲ್ಮೆನ ಸಂದೈತ ಮಂತದ್ದು ಕಾರ್ಯಕ್ರಮವನ್ನು ಮುಗಿದೊಂದಲ್ಲ ಸರ್ವೇ ಜನ ಸುಖಿನೋ ಭವಂತು ಲೋಕ ಸಮಸ್ತ ಸುಖಿನೋ ಭವಂತು ಒಂದು ಈ ಸಭೆಯನ್ನು ಮುಗಿದೊಂದಲ್ಲ.
ಶ್ರೀಮತಿ ಶಶಿಕಲಾ ಗಟ್ಟಿ ಪ್ರಾರ್ಥನೆ ಪಂಡೇರು, ವಿದ್ಯಾಧರ್ ಶೆಟ್ಟಿ ಪುಸಕುರಲ್ ಸಭೆ ಎದ್ಕೊಂಡಿರು, ಸತೀಶ್ ದೀಪಂ ಸಭೆ ಸುಧಾರಿಕೆ ಮಲ್ತದು ಹೊಸ ಪದಾಧಿಕಾರಿಗಳನ್ನ ಪಟ್ಟಿನ ಓದಿಯರು, ಪ್ರವೀಣ್ ಬಸ್ತಿ ಸೊಲ್ಮೆ ಸಂದಾಯರು.